Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Shankara ಸುತ ಶಂಕರ ವರವಂ ಕುಡು ಕೂರ್ಮೆಯೊಳನು ದಿನ ಗಣಪ ಆ ಸುತ ಶಂಕರ ವರವಂ ಕುಡು ಕೂರ್ಮೆಯೊಳನು ದಿನ ವರವಂ ಕೊಡು ಕೂರ್ಮೆಯೊಳನು ದಿನ ಬಿಂಕಡಗಿವಿಯನೆ ಪಾಲಿಪುದಂ ಕುಶದರದಯದಿ ಬಿಂಕಣಗಿವಿಯನೆ ಪಾಲಿಪುದಂ ಕುಶದರದಯದಿಗೆ ಜಯ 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 ಗಣನಾಯಕ ಜಯ ಜಯ ಮಂಗಳದಾಯಕ ಜಯ ಜಯ ವಿಘ್ನ ನಿವಾರಕ ಜಯ ಜಯ ಸಿರಿ ಬೆನಕ ಜಯ ಜಯ ವಿಘ್ನ ನಿವಾರಕ ಜಯ ಜಯ ಸಿರಿ ಬೆನಕ ಗಣಪ ಸುಗುಣೇಂದ್ರನೇ ಆಯಿ ಮೆರೆಗೆನೆ ರಗಳಿದಾಂತಿರಾಗಿ ರಗಳೆದಾಂತಿರಾಯಿ ಮೆರೆಯೇನೆ ರಗಳೆದಾಂತಿರಾಯಿ ಪಗೆಲಿದ ದೇವರೇ ಮಗಲೆ ಕವೂರುಗು ಪಗೆಲಿದ ದೇವರೇ ಮಗಲೆ ಕವೂರುಗು ಸಿಗದಂತೆನೆ ಬೆಲ್ದೆನೆ ದಿನ ದಿನೊಲ ಸುಗುಣೇಂದ್ರನೇ ಆಯಿ ಸುಗುಣೇಂದ್ರನೇ ಆಯಿ ಮೆರೆಯೇನೆ ರಗಳೆದಾಂತಿರಾಗಿ ಸುಗುಣೇಂದ್ರಿ ಮೆರೆಯೇ ಆ ಸ್ವಾಮಿ ಸತ್ಯಲೆ ನಿಕ್ಲೇ ಕಾಪೋಡು ಈ ಸರ್ತಿ ಅಕ್ಲೇ ಕಾಪೋಡಾತಿ. ಹೌದಾ? ಈಗ ಈರ ಸಪುರ ಇತ್ತನೇಟು ಇದೇ ಮುಟ್ಟ ಉಳ್ಳಾರು ಒಲ್ಲ ತೋರ ಮಿನಿತ್ವರ್ನ ಊರು ಬಿಡ್ತುವಾರಂದಿರತ ಕೇಚು ಓ ದಾನೆ ಸಮಾಜೊಡೊಂಜಿ ಪಾತೆರೊಂಡು ಸಮಾಜಗೂ ತೂದಿಲ್ಲ ಇರು ವಿಜ್ಞಾನ ಉಡ್ಪಾಡಿ ಇಂಬ್ಯಾನ್ ಪಾತೊಂದೆ ದಾದ ಎಂಕ್ ಯಾನ್ ಏತ್ತು ಮಲ್ಲ ದನಿಯ ಅಂಡಲ್ಲ ಈತ್ತು ಜನ ಬೇಳೆದಾಗ್ಲಿತ್ತಲ್ಲ ಎಂಕ್ ಇಂಬ್ಯಾಡ ಮಾತ್ರ ಬಂಗ ಅಪ್ಪಡಿ ಪಾತೆರ ಅಂದ ಓ ಕೇಂದಲ್ಲ ಆಡ ನಾನೊಂಜಿ ಅಡ್ಡ ಉಂಡೆ ಇದೇ ಉರ್ದಯನೇ ಓ ಬೇತ ಉರ್ದಯನ ಬಾ ಬೇತ ತುಳ್ನಾರ್ದೇನಿ ಅಂದ ಅಲ್ಲ ಪರಮಾನಿಯತ್ ಪರ ಪರಮಾನಿ ಅತ್ತು ನರಮಾನಿ. ಅವು ಪರಮಾನ್ಯ ಬೇತ ಉರ್ದಾಯ ಬೇತ ಉರ್ದಾಯ ತುಂದೆ ಉರ್ದಾಯ ಪರ ಉರ್ದಾಯನ ಅಂಚ ಪನಿಯರ ಜನ ಬಾರಿ ಮಲ್ಲ ನಮ್ಮ ಸೂರಂಬೈಲು ಸುಗುಣೇಂದ್ರೆ ಓಹೋ ಸುಗುಣೇಂದ್ರೆ ಬೊಕ್ಕಂಡತಿ ನರಮ್ಮನಿಯ ಮರ್ಯಾದೆ ತಿಕ್ಕೊಡ್ದಂಡ ಕೈಟ್ ಕಾಸು ಬೋಡು ಮೇರೆ ಇಜಿನ ಮೇಯ್ಟ್ ಮಾಸ ಬೋಡು ನೆಟ್ಟು ಓಂಡು ಮಾಸ ಅಂಚ ರು ಬರೋಡು ಒಯ್ಕಲ ಆರ್ ಬರೋಡು ಆರ್ ಬರೋಡು ಬಲಿತೇರು ಬಲಿತೇರು ಆಕೇರು ಕೈಕ್ ತಿಂದೇರು ಅತ ಕೊರಿಯೇರು ಕೊರಿಯೇರು ಬೊಕ ತಿಂದೇರು ಒಡಿ ಓಡೆ ಕೊರ್ಪುನಿ ನಮ್ಮ ಏತು ಕೊರ್ನಾವು ಓತು ಕರ್ನಾವತ್ತು ಇರೆಗೆ ಏತು ಕೊರ್ನಾವು ಅವು ಕಾಸ್ಯ ಅವು ಇರೆಗೆ ಆ ಒಂಜಿ ಕೊಡುಗೈ ದಾಣಿ ಕೊಡುಗೈ ದಾಣಿ ಅವು ಕೊಡಂಗೈ ದಾಣಿ ಈರು ಸುಗುಣನ ಇಲ್ಲಲು ವಾ ಕೊಡುಂಗೈ ಕೊಡುಂಗೈ ನಮ್ಮ ಇಂಬಿಯ ವಿಟ್ಲಾಗ ಬಲಿ ಬರ್ರವೇ ಕೊಡಂಗೈ ದಾಣಿ ಅವು ಕೊಡುಂಗೈ ಉಂಟು ಅಂಚತ್ತು ಕೊಡುಗೈ ದಾನಿ ಕೊರ್ಪಿನಾರು ದಯವುಂಡ ನಮ್ಮಡ ಉಂಡು ಉಂಡು ಇದೇ ನಂಕ್ ನಮ್ಮಡ ಇಪ್ಪುನಗ ನಮ್ಮ ಬುಕ್ಕೊರಿಯ ಕೊರೋಡು ಕೊರೋಡು ಏರೇ ಕೊರೋಡು ನಂಕ್ ಪ್ರಚಾರ ತಿಕ್ಕುಂಡ ಮಾತ್ರ ಕೊರೋಡು ಹೊಕ್ಕಡವ್ರ ಮರ್ಲ ಅದು ಬೊಕ್ಕ ಏರೆಗ್ ಬೋರ್ಡ್ ಅಕ್ಲೆಗೆ ಕೊರೋಡತ್ತೆ ಅಂಚ ಮಾತೆರೆಲ್ಲ ಬೋರ್ಡ್ ಒಟ್ರಾಸಿ ಕೊರ್ರೆ ಎನ್ನ ಪುದರ್ ಮಲ್ಲೆಡು ಬರೋಡು ಎನ್ನ ಒಂಜಿ ಭಾವಚಿತ್ರ ಮಲ್ಲೆಡು ಪಾಡೋಡು ಬಾಡ್ದು ಮೂಜಿ ಮಾರ್ಗ ಸೇರ್ನವಳು ಪಾಡೋಡು ಈ ಕೊರ್ಪುನೆ ಆಯ್ತಾ ಈರ್ನ ಒಂಜಿ ಭಾವಚಿತ್ರ ಕೊರ್ಪುನೆ ಆಯ್ತಾ ಬೆನ್ನುಳ್ಳ ತಂದು ರಡ್ಡು ಕೊರು ಅದು ಅವ್ವತ್ತೆ ಆ ಕೊರ್ಪುನ ಉಲಾಯಿಗೆ ಲೆತ್ತೊಂದು ಕೊಂಡ ಗೊತ್ತಾಪುಜಿ ಯಾನ್ ಕೊರ್ನಿ ಆ ಜನ ಕೊರ್ನಿ ಅಂದ ಮರ್ಲಬೆ ಮೂಲು ಕೊರ್ನು ಸಾರ್ವಜನಿಕರೇ ಗೊತ್ತಾಪುಣಿ ಏರ್ ಕೊರ್ನಿ ಅಂದ ಅಂಚ ಅಂದ್ ಪುರ್ಸೊತ್ತಿಜ್ಜಿ ಭಾಗವತಾರೆ ನನ್ನ ಪುರ್ಸೊತ್ತೆ ನನ್ನ ದಾದ ಉಮಿಲಿಯೇ ದೇರೋಡತ್ತೆ ಜಾಜಿ ತಿಂಗೋಡು ಏರ್ ಬನ್ನಿ ನಂಕಿದ್ದಿ ನಮ್ಮಟ ರಡ್ಡುಂಡಿ ಸರ್ತಿ ಅಂಚಿಗ್ಲಾಪುಂಡು ಇಂಚಿಗ್ಲಾಪುಂಡು ನಮ್ಮ ಇಲ್ಲಲು ಕುಳ್ಳುಲ್ಲ ನಮ್ಮ ನಡಪುಂಡು ಅವು ಎಂಚ ನಡಪುಡು ನಮ್ಮಟೆ ಓ ಈ ಮೇಯ್ತ ಬೈಲೇರ್ನ ಆರ್ನವು ಇತ್ತ ದೆತೊಂದು ಆತನ ಅಂದ ಇತ್ತವು ಯಾನ್ ದೆತೊಂದ ತವರಾಣಿ ಈ ರೆಂಡ ಬಂತೀನಿ ಜಾರು ಜೋಕುಂಡ ಸಮೇತ ಅನ್ಪಿ ಎನ್ನ ಮಗೇನ ಪಂಡ್ರ ಬಳತ್ತ ಕೈತಲ ಕೈಜಾನ ಬಳತ್ತ ಕೈಯಲ್ಲ ಮಲ್ಲೆಜ್ಜಿ ಬಲತ ಕೈಯ ಬಲತ್ತ ಕೈ ಎಡತ ಕೈ ತಲಕ್ಕೆ ಎಡತ ತುಂತುದೆ ಅವು ಅವು ಆ ಕೈಟ್ ಇಂಚ ಬರ್ಪುಣ ಅಂದ ಇಂಚ ಕೊರ್ಪುಣ ಇಂಚ ಇಂಚ ಕೊರಿಯರ ಇಂಚ ಕೊರಿಯರ ಇಂಚ ಇಂಚ ಕೊರ್ಪು ಅವು ಯಾನ್ ಬಳತ್ತ ಕೈಟ್ ಕೊರ್ನ ಎಡತ ಕೈಕು ಗೊತ್ತಾರವಲ್ಲಿಂದ ಎಡತ್ತು ಉಂಟ ಐಕ್ಯ ತಾನು ಹೊರ ಇಂಚ ಅಡ್ಡ ಉಂಟು ನಿಂಚ ಲಕ್ ಬರಿಕೊಂತ ಏರ್ಲ ದಾನೆ ನೀರು ಒಂಜಿ ಇಲ್ಲ ಯಾನ ದೀಪ ಒಂದೇ ಅನ್ ಬೇರು ಬರಿಟ್ಟು ಅಂಚತ್ತವು ಯಾನೊಂಜಿ ದನಿ ಒಂಜಿ ಬೇಲದೆ ಅವು ಇಲ್ಲ ನಮ್ಮ ಏತೆಡ್ಡೆ ಪುಡಿತಲ್ಲ ಪಿದೈಗ ಅನ್ನಕ ಯಾನ ದನಿಯೇ ಈ ಬೇಲದೆ ಎಕಡು ಉಪಗ್ರಹಡು ಕೇಂಡಿನ ಪುರ ಅಂದವು ಯಾನೊಂಜಿ ಶಬ್ದ ಉಪಹಾರ ಗ್ರಹ ಪುರ ಕೇಂಡಿನ ಪುರ ಅಂದವು ಏರ್ನೈಸೆ ಅಪ್ಪ ನಿಕ್ಲೆ ನಂಬುನೆಂಚ ನಮ್ಮ ಎಂಕ್ಲು ಮಲ್ಲಕ್ಲಮ್ಮ ಎಂಕ್ಲ ಇಸೆ ಬರ ನಿಕ್ಲ ಅಂಚ ಬಾತರ್ರೆ ಅಂಡ ಎಂಕುಲು ಎಂಚಿನ ಮಲ್ತಲ್ಲ ಅವು ಸರಿ ಎಂಕ್ಲ ಇಸೆ ಎಂಚಿನ ಮಲ್ತಲ್ಲ ಅವು ಸೈ ಅಣ್ಣ ಒಂಜತ್ತು ಒಂಜಿ ದಿನ ಫಿದಾಯಿ ಬರಂದೆ ಕುಲ್ಲು ಅಂಬೆ ಫಿದಾಯಿ ಇರ್ಬಿಡವು ಅವರು ಬರ್ರೆ ಎಂಕ್ಲ ಬಿಡ್ಪಾನೆ ಎಂಕ್ಲ ಆತಿಜ್ಜ ತುಲೆ ಅಕ್ಕಲು ಈ ಲೋಕೊಡಿಜ್ಜೇರ್ನಲ್ಲ ಇತ್ತೆ ಫಿದಾಯಿ ಬರೋದುಂಡು ತುಲೆ ಅವು ಮಾತಂಡ ತೀರ್ಬೋಯ್ ಇವಕ್ಕೆ ಏತೆಡ್ಡನ್ನ ಎಲ್ಲ ಪಿರಾವ್ರದ್ದು ನಾಲ್ಕು ಜನ ಫನ್ಪಿನ್ನಿ ಎಲ್ಲ ಎಲ್ಲ ಈ ಸೈ ಅಡಿಗೆ ಈ ಸೈತೆಲ್ಲ ಫನ್ಪುಡಿ ಎಂಚಾನು ಇತ್ತೆ ಮನಿಯರ್ದ ಇರಜ್ಜಿ ಇತ್ತೆ ಮನಿಯರ್ದ ಇರಜ್ಜಿ ಐಕ ಸೈತಿ ಬೊಕ್ಕ ಮನ್ಪುನು ಪಿರಾವ್ರದ್ದು ಪನ್ಯರ ಆಪುಜಿಂ ಬೇರೆ ಈ ರೋಲ ಫನ್ಪರದಾನ ಎಂಕಲ್ ಮತ್ತೆ ಎದುರುದೇ ಮನ್ಪು ಮರ್ಲಬೆ ಯಾನೊಂಜಿ ಅಂಚಿನ ಜನನ ಅವತ್ತು ತುಲ ಏತು ದೇವಸ್ಥಾನಗೂ ನಮ್ಮ ಕೊಡ್ತ ಏತು ದೈವಸ್ಥಾನ ಅಂಚತ್ತವು ದಯವಣ್ಣ ನಮ್ಮ ಜೀವ ಇಪ್ಪುನಗ ನಮ್ಮಡ ಇತ್ತನೆಲ್ ನಾಲ್ಕು ಜನಕ್ಕೆ ಪಟ್ಟೋಡು ದೇವಸ್ಥಾನ ಜೀರ್ಣೋದ್ಧಾರನಗ ದೇವಸ್ಥಾನ ಬ್ರಹ್ಮಕಲಸನಗ ಸುರುಕು ಸೂರಂಬೈಲ್ಗೆ ದಯ ಬರಪುಣಿ ಸುಗುಣೇಂದ್ರ ದಾನೆಲ್ಲ ಮಲ್ಲೆಡು ಕೊರ್ಪೇರು ಅಂಚ ಅವಳ ಏರು ಬೊಕ್ಕ ಪ್ರಚಾರ ಇಜ್ಜಿಂದ ಓಲು ಕೊರ್ಪಾರು ಬೇರೆ ಮರ್ಲ ಪನ್ನಗನೆ ಕೊರ್ನಗನೆ ಪನ್ಪಾರು ಎನ್ನ ನಾಮ ಫಲಕ ಅವಲವಲು ಬೂರುಂಡತ್ತ ಅಂದು ಅವು ದೇವಸ್ಥಾನವು ದೈವಸ್ಥಾನ ಪೂರ ಕೊರ್ನಗ ಎನ್ನ ಸುರುತ ನಿಬಂಧನೆ ನವ್ವಿ ಅವ ಅಮೃತ ಸಿಲೆಟ್ ಒಂಜಿ ಬರೆದು ಪಾಡೋಡು ಬೊಕ್ಕ ನಿಖಲ್ ನಂಚಿನಕಲ್ ಕೊರ್ಪುಣದ ಯಾವ ದೇವರೆಗ್ ಸಂದೋಡುಂದ ಎನ್ನಡೊಂಚೂರು ಉಂಡು ನಾಲ್ಕು ಜನಕ್ಕೆ ಪ್ರಚಾರ ತಿಕ್ಕಾಡು ಅತ್ತೆ ಬಕ ದೇವರೇ ಕೊರ್ಪುಂಡ ನಮ್ಮ ಈತ ಬಂಗ ಕೊರ್ಪುಂಡ ದೇವರೇ ನಂಕು ಕೊರೊಡತ್ತಂದೆ ನಮ್ಮ ದೇವರಿಗೆ ಕೊರ್ಪುಣೆ ಉಂಡೆ ನಮ್ಮ ತೀರುವ ದೇವರೇ ಕೊರ್ರ ಅಂದು ಅಂಚ ಅಂಬ್ಯ ಕೇಚೋ ಆಣಿ ನಿನ್ನ ಅಮ್ಮೇರು ತೀರುಬೋಣಕ ಮಾತ್ರ ಯಾನ್ ಏರೆಗಳ ಗೊತ್ತಾನ್ಲೆಕ್ಕ ಕೊಡ್ತೀನಿ ಆಣಿ ಆಯನ ಅಮ್ಮೇರ ಆಣಿ ಆಯನ ಆಣಿ ಅತ್ತೆ ಆಣಿ ಅಪ್ಪಗ ದ್ವಾಪರೈ ಕೊಟ್ಟು ಈ ವಾಯು ಕೊಟ್ಟು ಈ ಏಪ ನಿನ್ನ ಅಮ್ಮೇರು ತೀರ್ದು ಹೋದು ಒಂಜಿ ವಾರ ನೀರು ಬೊಕ್ಕ ಆಣಿಂದು ಪನ್ಪರ ಯಾನೊಲ್ಲ ಏನ್ ನೀನಿ ದ್ವಾಪರ ರೈಗೊಟ್ಟು ಓಲ್ಲ ಎಂಕ ಅವು ಮಾತ್ರ ಒಂಜಿ ಪ್ರಚಾರ ಜನ ಬೊಕ್ಕ ವಾ ಸಾವುದಾಡೆ ಕೊರ್ದಲ್ಲ ನಮ್ಮ ಪ್ರಚಾರಕ್ಕೆ ಬೇಕು ಅಲ್ಲಿ ಪ್ರಚಾರ ಉಜ್ಜಂದ ಎಂಚ ಯಾನ್ ಬಂಡ ಅಮ್ಮೇರು ತೀರಿಯರು ಬಂಡ ಬೇಜಾರು ಹೊಡಿತೆ ಇಜಿನ ಈರೆಗೆ ಈರ್ ಎಂಚಿನ ಕೊರ್ನಲ್ಲ ಈರ್ನ ಪ್ರಚಾರಗೂ ಮತ್ತ ಯಾನೆತ್ತಿ ಅತ್ತೆ ಬೊಕ್ಕ ನಮ್ಮ ಒಡೆಗ್ಲ ಪೋಪುಂಡ ಆಡೆಗ್ ಬರಿಯರ ದುಂಬು ಪಣಿಯರುಂಡು ಯಾನ್ ಎತ್ತೆರನಗ ಎದುರು 10 ಜನ ಉಂತಾವಡು ಅಂದ್ ಯಾನೆ ದುಂಬುಬೋದು ಪೂರ ಐಕ್ ಮಾತ ವ್ಯವಸ್ಥೆ ಮಲ್ಪಿನತ್ತ ಅಂಬೆ ಒಂಜಿ ಲಂಬೆ ಎದುರು ಉಂತುದೆ ಎಂಕ್ ಬೇಲೆದ ಏರು ಅಲ್ಪದ ಜನ ಏರ್ಂದೆ ಅಂದಾಜ ಅಂಬೆ ಅಲ್ಪದಗ್ಲ ಸಾಲು ಬರದ ತುಂದು ಮೀನಿ ಪುಗೇಲ್ ವಾಡೊಂದು ದಿಕ್ಕಿನ ಪೂರ ಎಂಕೆತ್ತ ಸೈಯಾಡು ಕೇಚೋ ಸೈತನ ಏರುಂಡು ಈರೆ ವಿಷಯ ಸೈಯಾಡು ಇಣಿತ ಒಂಚು ಬಾರ ಓಡೆ ನಮ್ಮ ಸವಾರಿ ದಾದಾ ಕತೆ ಒಂಜಿ ಪಟ್ಟಿವಣ ಒಂಜಿ ವಿಚಾರವನ್ನೋಡೆ ಅಣ್ಣಿರಿಗೇನಿಲೆ ಮಳ್ಳುದ ಭಾಗ್ಯೋನಿ ಪುಣ್ಯದ ತಾನುಗು ಪೋಯಿ ಅಣ್ಣ ಅಣ್ಣ ಭಾಗ್ಯನಿ ಪುಣ್ಯದ ತಾನುಗು ಪೋಯಿ ಇನಿ ಪುಣ್ಯದ ತಾನುಗು ಪೋಯಿ ಎನ್ನಿನ ನಡಪಾವು ಗಣಪತಿ ದೇವಿರಿ ನಮ ಎನ್ನಿನ ನಡಪಾವು ಗಣಪತಿ ದೇವಿರಿ ಗಣಪತಿ ದೇವಿರಿ ಮಣ್ಣು ಮಲ್ಪೆರು ದಿಟ್ಟಿಲೇನು ಎನ್ನಿನ ನಡಪಾವು ಗಣಪತಿ ದೇವಿರಿ ಮಣ್ಣು ಮಲ್ಪೆರು ದಿಟ್ಟಿಲೇನು ಮಣ್ಣದ ಭಾಗ್ಯನಿ ಪುಣ್ಯದ ತಾನುಗು ಪೋಯಿ ಅಣ್ಣ ಕೇಳಲೇ ಅಣ್ಣ ಕೇಳಲೇ ಕೇಚು ಯಾನ್ ಈತ್ ಲಕ್ಷ ಗಟ್ಲೆ ದೇವಸ್ಥಾನಕ್ಕೂ ದೈವಸ್ಥಾನಕ್ಕೂ ಏರೇರೇ ಕೊರಿಯ ಏರೇರೇ ಕೊಡ್ತಾರೆ ಏರೇರೇ ನೆಡ್ಡೆ ಮಾಡ್ತಾರೆ ಏತ್ತು ಬಂಗಾಳ ಉಂಬ್ಯ ಈ ಒಂಜಿ ನಾಟ್ಯ ಕಲ್ಪುಂಡ ಏತ್ತು ಲಕ್ಷ ಖರ್ಚಲ್ಲ ಅವು ಅವು ಒಂಜಿ ಎನ್ನಲೆ ಕೊಡು ನಾನು ಆಪುಣ ದಾಯವಂಡೆ ಏಪಲ ಮುಗುಲೇ ತಿಕ್ಕೂರು ಹಂಡ್ರೆ ಆಪು ಆರು ಈ ಕೈಗಾರ ದಿನಾಡೆ ಪುರ ಬೊಟ್ಟಿರುವಂತು ಏಪಲ ಅಂಚ ಬೊಟ್ಟಿಯರ ಅಗಲೇ ಇಲ್ಲ ತಾನೆ ಅತ್ತೆ ಅಕ್ಕಲಿಗೆ ಗೊತ್ತುಂಡು ಕೂಡ ದಾಯ ಬೊಟ್ಟಿಯರ ಹೋಗ್ತಿದ್ದೆ ಅತ್ತ ಪನ್ಪುಡು ಬೊಕ್ಕ ಖಾಲಿ ಐಕ್ಕಿ 7,000 ಕೊರ್ಲೆ ದೆಕ್ಕೆ 8,000 ಕೊರ್ಲೆ ಮನ್ಪುಣ ಮಾಧ್ಯಮೋಡು ಪನ್ಪಿನಿ ಅತ್ತ ಅಂದ ಇನಿ ಮುಟ್ಟ ಕೊಡ್ತಿನ ಉಂಡವಲ್ಲ ಕುಡ ಬರ್ಪುನೋಡ್ಸ ಯಾನು ಬಪ್ಪನಾಡು ಗೋಪೆ ಯಾನು ಬಪ್ಪನಾಡು ಪರಕೆ ಬಾಕಿ ಉಂಡು ಅಂಚೆ ಬೋದು ಕೈ ಮುಗಿದು ಬರ್ಪೆ ಅಂತೀನಿ ಬೇಕಾ ಯಾನು ಮೇಲೋಗ ಬೋರ್ನ ನಿಖಲ್ ಮಾತ ಮೇಲೋಡು ಒರಿವರ ಐತೆ ಪಂಡ ಅಂಚೆ ಉಂಡು ನಮ್ಮ ಪ್ರಭೆ ಏರೆಗ್ಲ ಕಲ್ಪವ ಏರೆಗ್ಲ ನಾನು ಆಯ್ಜಿಯ ಪ್ರಾಯ ಬಣ್ಣಗ ಒಂತೆ ಪೊರ್ತಾಂಡ್ ಒಂಜಿ 25 ವರ್ಷಕ್ಕೆ ದುಂಬು ಬರೋಡಾಂಡ್ ನಿಖಲ್ ಮಾತ ಇಲ್ಲ ಅಲಿತ್ತದು ಈ ಸುಮಾರು ಜನ ಲಗಾಡ್ ಜೆತ್ತುದು ಅಂಜ ಇತ ದಯವಂಡ ಎಂಕ್ ಕೆಲವರು ನೆನಪಿಪ್ಪುಜಿ ಓಡಿ ಕಾರ್ಯಕ್ರಮ ಅತ್ತು ಅವು ಕಾಸು ಓಡೆ ಪಾಯರ ಏತು ಬರ್ತು ಓಡೆ ಎತ್ತಾರ ನಮ್ಮ ಜೀವಿತದ ಅವಧಿರು ನಮ್ಮ ಎಂಚಿನ ಮಾತ ಪಾಪ ಕರ್ಮೋಲು ಮಲ್ಪಂದು ನಂಗೆ ಗೊತ್ತು ಪಾಪಗ ಪರಿಮಾರ್ಜನೆ ಆವಡು ನನ್ನ ಪುಣ್ಯಕ್ಷೇತ್ರಗೂ ಬೋಡಿಗೆ ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವರ್ಜ್ಯತೆ ಪಂಡ ಬೇತೆ ಜಾಗಡು ಮಾತ್ರ ಅನ್ಯಾಯ ಪಾಪ ಮಲ್ತನಂದ ಪುಣ್ಯಕ್ಷೇತ್ರಗೂ ಬೋಂಡ ಇಟ್ಟು ಪರಿಮಾರ್ಜನೆ ತಿಕ್ಕೊಂಡು ಐತ ತಾತ್ಪರ್ಯ ಸಾಪುಡು ನಿನ್ನ ಬೇಲದೆ ಕೇರಂಜ್ ಮಲ್ಲ ವಿದ್ವಾಂಸಿ ಬೇಲಿದೆ ಉಪ್ಪುನಿ ಅಂಚೆನೆತ್ತಿ ಬಾಕಿ ಮಲ್ತಲ್ಲ ಕೊಣಪಿ ಯಥಾ ರಾಜ ತಥಾ ಪ್ರಜಾ ಅಂಚ ಈರ್ನ ಒಟ್ಟು ಅವು ವಿಷಯದ ಇಂಬೆ ಜೆಪ್ಪುನ ಕೋಣಿಡಿ ಯಾನು ಪುಸ್ತಕ ಪ್ರದೀಪ ಓದುದತ್ತು ಅವು ಕೆಲವರ ಮಂಡೆಗೆ ಬೂರ್ನಾಗ ಅಡಿಗೆ ಆರು ಪಾತೆರ್ ನಾವು ರಕ್ಷಣೆ ನೆನಪಿಜೋನ್ಯ ಅಂದ ಅಂಚ ಬೇರೆ ನಮ್ಮೊಂಜಿ ಕೈತಲ್ದ ಗಣಪತಿನ ಕ್ಷೇತ್ರ ಉಂಡುಗೆ ಇಪ್ಪಡು ದಾಲ ಕೇಂದ್ರ ಅಕ್ಲಾತು ಬರಡು ಒಂಜಿ 10 ಜನ ಇಡೆ ಬರಡು ಗಣಪತಿ ಬರಿಯರ ಆಪುಜಿ ಅಲ್ಪ ಅದ್ರ ಪ್ರತಿಷ್ಠಾಪನೆ ಆದ ಆತಂದು ಅಂಚ ಅಪ್ಪುಂಬೆ ಇಟೌಳು ದೇವಸ್ಥಾನ ದಾಲ ಜೀರ್ಣೋದ್ಧಾರ ಆಪುಡ ಐಕ್ ದಾಲ ನಮ್ಮ ಕೊರೋಡುಂದು ಫಂಡೇರ್ನ ಈ ಒಂಜಿ ಫಂಡ್ ಅಲ್ಪದ ಒಂಜಿ 10 ಜನ ಬರಡು ಐಟ್ ಒಂಜಿ 5 ಪೊಂಜನಕ್ಲು ಇಪ್ಪಾಡು ಒಂಜಿ 5 ಜನ ಊರ್ ತಕ್ಲು ಬೇತೆ ಬೇತೆ ಮತ್ತ ಧರ್ಮ ತಕ್ಲು ಬೇತೆ ಬೇತೆ ಧರ್ಮ ನಮ್ಮ ದೇವಸ್ಥಾನಕ್ಕೂ ನಮ್ಮ ಧರ್ಮ ಅಂದ್ ಐಟ್ ಬೇತೆ ಬೇತೆ ಜಾತಿ ತಕ್ಲು ಮಾತ್ರ ಸೇರ್ಸವರುಡು ದಯವಂಡ ದೇವಸ್ಥಾನ ಮಂಡಂಚ ದೇವಸ್ಥಾನ ಪಂಡ ರಾಜಕೀಯ ರಹಿತವಾದ ನಮ್ಮ ಸನಾತನ ಧರ್ಮಗೂ ಅನುಗುಣವಾದ ಇತ್ತಿನಂಚಿನ ಕ್ಷೇತ್ರ ನಮ್ಮ ಧರ್ಮ ಕ್ಷೇತ್ರ ಅಂಚೆ ಅದು ಪುನಃ ನಿಕ್ಕೊಂಜಿ ಭಾಗವತಿರಲ್ಲ ಮೊದಲದಾರ ಆಳ ಮೊದಲಿನ ಅವು ಅಂಚತ್ತು ಬೇರೆ ಇರು ಪೂರ ಬಂಡಾರ ಅಲ್ಪದಕ್ಕಲ್ದ ಬಲ್ಲ ಮುಕ್ಕಲ ಒಟ್ಟು ಕೊಂಚ ಐನು ಪೊಂಜನಕ್ಕಲ್ಲ ಬೋಡುಂದು ಬಂಡಾರ ಒಂದು ಇರ್ನ ವಿಕೃತ ಅವ ಅನ್ಯಾಯ ತಪ್ಪು ಎನ್ನೇರ ಬಲ್ಲಿ ಏಪಲ ನಮ್ಮ ಕೊರ್ನವು ಆಂಜನಕ್ಲಿಗೆ ಗೊತ್ತಾಡ ಆಂಜನಕ್ಲು ಮಲ್ಲ ಪ್ರಚಾರ ಅಲ್ಪಜೇರು ಈ ಪೊಂಜನಕ್ಲಿಗೆ ಗೊತ್ತಾವಡು ಈ ಒಂಜಿ 5 ಪೊಂಜನಕ್ಲು ಇತ್ತಿರೋ ಅನ್ಕ ಅತ ಪಣ್ಣೆ ಯಾನೊಂಜಿ 2 ಲಕ್ಷ ಕೊರಿಯ ಅನ್ಕ ಪೊಂಜನಕ್ಲು ಎಂಜ ಅನ್ಪಿರು ಆರು ಅಣ್ಣೇರು ಅವಳು ಬುಕ್ಕ ಓಳು ಮಾತಾಬಿಡು ಜೆತ್ತ ನಿದ್ರೆ ಲಕ್ಕಲ್ಲ ಇನ್ನೇ ಅನ್ಪಿರು ಸುಗುಣೇಂದ್ರೇರು 2 ಲಕ್ಷ 2 ಲಕ್ಷ ಆರು ಕೊರ್ನಿ ಆರೆಗ 2 ಲಕ್ಷದ ಕಟ್ಟೋನು ದೇರ್ ಫೆರೆ ತೀರ್ದು ಆಂಡಲ ಆತು ಬಂಗೋಡಲ್ಲ ಕಣತದು ಕುರಿಯರತ್ತ ಕೆಲವು ಅಗತ್ಯ ಜನ ಪಾತ್ರ ಕೇಚು ಆವಡ ಅಂಚ ಮಾತ ಇಸೆ ಒಂಜಿ ಅಡೆ ಪುಣ್ಯಕ್ಷೇತ್ರಗೂ ಪೋದು ದೇವಸ್ಥಾನ ದೇವಸ್ಥಾನಗೆ ಒಂಜಿ ಮಹಾಗಣಪತಿ ದೇವರಡ ಎಂಕಲ್ ದಾದಾಲ ಒಂಜಿ ಎಂಕಲ ಜೀವಿತ ಅವಧಿರ ಒಂಜಿ ಪಾಪ ಕರ್ಮಲೇನು ಮಲ್ತ ಸತ್ಯ ಮಲ್ತದೆ ಈ ಬೋಡಿ ಆತು ಬೋಡಿ ಬೋಡಿಗೆ ಉಂಟು ನಷ್ಟ ಮಲ್ತನಿಂದ ಈ ಅವಳು ಜಗಳ್ಳಿ ಜೊತ್ತಿಲ್ಲ ಸಾದಿ ತಪ್ಪ ಒಂಜಿ ಪಾಪ ಕರ್ಮೂಲು ಮಲ್ತಿತ್ತಂದಾಂಡ ಎಂಕ್ಲೇನು ಸರ್ವತಾ ಮಣ್ಣಿ ಪೋಡುದು ಗಣಪತಿ ದೇವರೇ ಅಂದ ಆರೆಗೆ ಒಂಜಿ ಅಡ್ಡ ಬುಡ್ದು ಬರ್ಕಣ ಅತ್ ನಿಕ್ಕು ಮರ್ಲ ನಿಂಕು ಮರ್ಲ ಅತ್ ಇಜ್ಜಿಂದ ಈ ಮಲ್ತಿನ ಪಾಪೋಗ್ ಯಾನ್ ದಾಯ ಅಡೇ ಬತ್ತ ಕೈ ಮುಗ್ಗಿಡು ಯಾನೇ ಫಲ ಫೋನ ಇತ್ತ ದಾಯ ಯಾತ್ ಇತ್ತೆ ಗಣಪತಿ ದೇವಸ್ಥಾನಕ್ಕೆ ಪೋಡುದು ಆತ ಒತ್ತಾ ಇದ್ದಾನೆ ಗಣಪತಿ ಬಂಡ ದಾದಿ ದೇವಿರತ್ತಿ ನಮ್ಮ ಸುರೂಕು ಒವ್ವೇ ಪುಣ್ಯ ಕಾರ್ಯೋಗ ಪಿದಾಡ್ನಾಗ ಎಡ್ಡೆ ಬೇಲೆ ಮಲ್ಪುನಾಗ ನಮ್ಮ ಮಲ್ಪುಡಾಯಿನ ಬೇಲೆದಾದ ಬಲ್ಲೆ ಸುರುಗು ಮಹಾಗಣಪತಿ ದೇವರೇ ನಂಬುನು ದುಂಬು ಪೂಜೆಯನ್ನು ಕೈಗೊಂಡು ಆನೆ ಮೋನೆದ ಬಾಳೆ ಗಣಪತಿ ಗಣಪತಿ ಈ ದಾಯ ಎಂದು ಈತ ಈತ ನಿಕ್ಕೊರಿಯಗೆ ಎನ್ನ ಅಂಗಾರಕ ಎನ್ನ ಜಾತಕ ತೂಯಿನ ಭಟ್ರು ಜ್ಯೋತಿಷಿಯರು ಪಂತೇರು ನಿಕ್ಕಲ ಜಾತಕೊಂಡ ಬೊಕ ಜಾತಕ ಒಪ್ಪಂದ ಜಾತನಾದವನಿಗೆ ಜಾತಕ ಉಂಟುಂದೇ ಲೆಕ್ಕ ಸೂರಂಬೈಲು ಸುಗುಣೇಂದ್ರ ದುಂಬು ಸೂರಂಬೈಲು ಬೇತಾರನೊಟ್ಟು ಇತ್ತೆ ನಾನು ಅಂಚಾದೊಪ್ಪುನಗ ಜಾತಕ ತೂಯಿನ ಪುರೋಹಿತೇರ್ ದಾದವಂತೇರ್ದು ಎಂಕು ಒಂಜಿ ಅಂಗಾರಕ ಇನ್ನ ಅಂಗಾರಕ ದೋಷ ಕುಜ ದೋಷ ಉಂಡುಗೆ ಅಂಚಾದ ಗಣಪತಿ ದೇವರಿಗೆ ಒಂಜಿ ಗರಿಕೆ ಕೊರಂದಾಂಡ ಗರಿಕೆಯನ್ನು ಸಮರ್ಪಣೆ ಮಲ್ತನಂದಾಂಡ ಎಂಕಿತ್ತಿನ ದೋಷ ಪರಿಮಾರ್ಜನೆ ಆಪುಡು ಒಂದು ಆರು ಪಂತೇರು ಆರು ಪಂಡಿನ ಪಾತೆರನು ಆರ್ನ ಪಾತೆರದ ಲೆಕ್ಕನೆ ನಡಪವನ ಎನ್ನ ಕರ್ತವ್ಯ ಅತ್ತ ಬೇರೆ ಅಂಚಾದ ಪುನಗ ಯಾ ನೀರಿನೊಟ್ಟಿಗೂ ಬತ್ತನಂದನ ಈರ್ ಎನ್ನೊಟ್ಟಿಗೂ ಬತ್ತರಂದಾನ ಪುಣ್ಯಕ್ಷೇತ್ರ ಹೋಗುದು ಅಡ್ಡ ಬೂರಿ ಅಂದಾಂಡ ಎನ್ನ ಪಾಪ ಕರ್ಮ ಪೂರ ಪರಿಹಾರ ಒಂಜಿ ಕೊರ ಇತ್ತಾರನ ಕೊರಲ ಯಾರು ನಲಿಪೇರೆ ಯಾರು ನಲಿಪೇರೆ ಈತೆಗೆ ಈತ ಹೊರ್ತು ಇಂದೆಟ್ಟು ನಲ್ಲ ಸುಮಾರು ಜನ ಬರೋಳ್ಳಿ ನಮೋನಿ ವಾತಾವರಣ ಅತ್ತ ಮರ್ಲ ಒಂಜಿ ಗಂಟೆ ಉಂಟಾಗ ಅವು ಸೈಯಡ್ ಇತ್ತ ದೇವಸ್ಥಾನ ಬರೋಳಿ ದಯವಂಡ ಈ ಪಣ್ಣ ಎಡ್ಡೆ ಎಂಕ್ಲ ಯಾಂಗ್ಲೈತೆ ಅವರ ದೇವಸ್ಥಾನ ಅಂಜಿ ಪಿದಾರುಂದಿಲ್ಲ ದಯವಂಡ ಇನಿ ಬೈಯಾಗ ನಂಕ್ ಕುಲ್ಲೇರುಂಡು ಇನಿ ಓ ಇನಿ ಪುಸ್ತಕ ವಿತರಣೆ ಕುಲ್ಲೇರುಂಡು ಪುಸ್ತಕ ವಿತರಣೆ ಏರೆಗ್ ಮಾತ ಪುಸ್ತಕ ಕೊರಿಯರ್ ಅಂದ್ರೆ ಮೊಟ್ಟೊಟ್ಟಿಗೆ ಕುಳ್ಳುದ ಇನ್ನು ಜೋಡಣೆ ಮಲ್ಪೆರೆ ಅಂಚ ಅಂಚ ಒಂಜಿ ಜೋಕುಲಿಗೆ ಕಲ್ಪನೆ ಶಾಲೆ ಜೋಕುಲಿಗೆ ಒಂಜಿ ಪುಸ್ತಕ ವಿತರಣೆ ಅವು ಎನ್ನನೆ ಭಾವಚಿತ್ರ ಪುರ ಮಾಡ್ದು ಪುಸ್ತಕ ಪುರ ಐಕಂದೆ ಮಲ್ಪಾದೆ ದಿವಂಗತ ಇವರ ಭಾವ ಏರ್ನ ಭಾವ ಈರ್ನ ಭಾವನ ಚಿತ್ರ ಇದು ಪಾಡ್ರೆ ಎನ್ನ ಭಾವಚಿತ್ರ ಅಂದು ಅದು ಇದು ಪುಸ್ತಕದ ಭಾವಚಿತ್ರ ಪಾಡ್ರಂಡ ಬೊಚ್ಚ ಜೋಕ್ಲಿಗೆ ಗಡ್ಡವರ ಉಡುಪೋಯಿರು ಮಾರೆ ಅವಲಂತ ಒಟ್ರ ಸಾಲ್ ಮಲ್ಪುವೆರ್ ಒಳ್ಳೆ ಅವು ಕೊಡೆ ಕೊಡೆ ವಿತರಣೆ ಉಂಡು ಕೊಡೆ ಉಳ ಇಲ್ಲ ಪಿದ ಇಲ್ಲ ಎನ್ನನೆ ಭಾವಚಿತ್ರ ಬರ್ಸ ಉಳ ಇಲ್ಲ ಬಿದ ಇಲ್ಲ ಕೊಡೆ ಕೀರ್ನೆ ಬರ್ಸ ಬರ್ಸತ್ ಭಾವಚಿತ್ರ ಪೂರ ಈರ್ ಪ್ರಚಾರಡು ಪೋಯಾರು ಮಾರೆ ಅಂದಮ್ಮ ಎಲ್ಲ ನಮ್ಮ ಸೈನಗ ನಮ್ಮ ಈರ್ ಈರ್ ಸುರು ಕೈರ್ದು ಬೊಕ್ಕೆ ಈರ್ ನಮ್ಮ ಈರ್ನೊಟ್ಟಿಗೆ ಏನನ್ ಸೇರ ಅವ್ರು ಎಂಕಲ್ದಳ ಕಂಡನಿ ಬಡಿದಿತ್ತು ನಮ್ಮ ಸತಿ ಸಾಗಮನ ಕಾರ್ಯಕ್ರಮ ಲಜ್ಜಿ ಎಂಕ ಎಲ್ಲಿಯ ಪ್ರಾಯ ಈರಿರ್ದು 13 ವರ್ಷಕ್ಕೆ ಯಾನ್ ಎಲ್ಲಿಯ ಇನ್ನೊಂದು ವರ್ಷ ತೂನಾಗ ತೋಜುನಿ ಮಾತೆಲ್ಲ ತೂಪಿಲೆಕ್ಕ ಉಳ್ಳೇರ ಆರಗಿತ 23 ಆನಂದ್ ತಿರ್ಗಾವ್ ಮುಪತಾಜಿ ಮುಪತಾಜಿ ಆಂಡಲ ರಡ್ಡ್ ಇಚ್ಚನೆ ಬಂಡಿ ಆಯ್ಸ್ ಇಂದು ಕೇಚು ಅಪ್ಪಗೆತ್ತ ದೇವಸ್ಥಾನ ಓಪನ್ ಉಂಡಕ ನಂಗೆ ತಾರಾಯಿ ಮಾತಾ ಪತ್ತೊಂಡು ಆಪುಂಡು ತಾರಾಯಿ ಪತ್ತೊಂಡು ಜೌಲಿ ಬಿದಾಯಿ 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 ಅಂಗಡ್ಡುಂಡು ಮುಲ್ತಾಡೆ ಏರ್ ಪತ್ತೊಂದು ಪೋಪಿನಿ ಬೊಕ್ಕಡೆ ಹಾಯ್ ಏನಡ ಕಾಸು ಎನ್ನವು ಕಾರ್ ಬರಾಯನ ಅತ್ತ ಈರೆಗ್ ಈರೆಗ್ ಕಾಲ ಕಾಲಗು ಸಲಹೆ ಸೂಚನೆ ಕೊರಿಯರ ಯಾನ್ ಉಪ್ಪಿನತೆ ಒಬ್ಬ ಅಂಬಿಯನ್ನ ಪ್ರಧಾನಿ ಈರ್ ಎನ್ನ ಪಾತೆರ ಮೀರ್ದು ಪೋಯಾರ್ನ ಈರ್ ನೆಲ ಸಂತಾನ ಅದು ಒಪ್ಪಾರು ಈ ಸಾಪರಿ ಸಾಪತ್ ಯಾನ್ ಎಡ್ಡೆಗೆ ಬರ್ಪುನಿ ಯಾಂಕ್ ಬೊಕ್ಕ ದಿನೇಸಲೆಕ ಇತ್ತಿನ ಇತ್ತಿಲೆಕ ನೋಡಿ ಯಾನ್ ಕಣ್ಣು ಕೈ ಹೊಡೆದು ಪಾತೆರ್ನೆ ಬೇರೆ ಏನನ ಈರು ಸುಧಾರಿತೊಂದು ಪೋಯಾರ್ನ ಮಾತ್ರ ಇಜಿಂದನೆ ಯಾನ್ ಅಡೆ ಒಪ್ಪ ಈ ಓಡಿ ಎನ್ನ ದುಂಬುದ ಮೂಲಗು ಒಪ್ಪೇನೆ ಅಲ್ಪ ಆಪುಜಿಂದ ಅತ್ತ ಇಡೆ ಆತನೆ ಅವು ಲಾಪುಂಡು ಮೂಲ ಲಾಪುಂಡು ಅಂಡದೆ ಬರ್ತದೆ ಯಾನ್ ಇನ್ನೊಂದು ಕಂಕಣ ನಿಲ್ಸಿ ಅವು ಆಯ್ಜಿ ಕೋಡೆ ತೀರ್ನಾಥ ಪುಣೆತ್ತೆಗೆ ಆಪುಜಿ ಯೋಗತೆ ಬೊಕ್ಕ ಅಂಚ ಮಲ್ಲದಿ ಈ ಗಣಪತಿ ದೇವಸ್ಥಾನ ಅಂದು ಇತ್ತೆ ಎಂದು ಗಾಡಿ ಉಂಟು ಗಾಡಿ ಉಂಟು ಗಾಡಿ ಉಲೈ ಕಾಣಾರ ಈಗ ಬಿದೆ ಇದು ಐತೆ ಅದು ಉಂಡ ಬಣ್ಣ ನಾಲ್ ಗಾಡಿ ಇಚ್ಚ ಮಾರ ಅಂದ್ ನಾಲ್ ಗಾಡಿ ನಂಗೆ ನಾಲ್ ಗಾಡಿ ಇಲ್ಲ ಪೋಯಾರ ಅಂದೆ ನಮ್ಮ ಒಂಜಿ ಬೇರೆ ಅನ್ಪುಗಣ ಅಂದೆ ನಮ್ಮ ಆಟೆ ಪೋನಾಗ ಆಟೆ ಪೋನಾಗ ನಮ್ಮ ಕ್ಷೇತ್ರ ಮುಟ್ಟ ನಡತೊಂದೇ ಪೋಯಿ ಮಣ್ಣ ಪುಣತೆ ಗಾಡಿ ಪಿರ ಬಣ್ಣಗ ಬೊಂಡ ಗಾಡಿ ನಾಡೆ ಬರ್ರವನ್ ಕೈಟ್ ಬರ್ಕ ಅಂದು ದೆಕ್ಕೊಡಿ ಆನತ್ತೆ ಬೊಕ್ಕ ಅವು ಮಲ್ಲ ಪಿದ ಗಾಡಿ ಅಂದ ಪೆರಾನ್ ಈಜ ಪಿದ ಹಿಡ್ದೆ ಉಲಾಯ್ದವ್ರು ಗಣಪೂಜೆ ಅಂತೀರಿ ಐಕ್ ಮುಲ್ಪದ ಮಾತ ಕೆಲ ಒಂದು ಪೂರ ಆವಡ ಅವ ಅಗೆಲ ಚಕ್ರದ ಅವು ಅಗೆಲ ಚಕ್ರ ತೋರ ತೋರ ಚಕ್ರ ಅವು ಜಲ್ಲಿನ ಸಮತಟ್ಟು ಮಲ್ಪಣವು ಅವು ಐತಿ ಅನುಭವ ಪುಣ್ಯ ಮಾರ್ಲ ಮಲ್ಲ ನಮ್ಮ ಒಂಜಿ ಬೇಲೆ ಅನ್ಪುಗಣ ರಗಾರಜಿ ಉಳಿತಾಯ ಆಪುಂಡು ಮಾತಾಪುಂಡು ನಾಲ್ ಜನಕ್ಕೆ ತೂನಗಲ ನಮ್ಮ ಮೆಲಾನೆ ಪೋಂದುಪ್ಪ ಒಂಜಿ ಯಾನ್ ನಾಲ್ ಜನನು ಪನ್ಪೆ ಒಂಜಿ ಬೆದಿರ್ದ ಚಟ್ಟ ಅನ್ಪೆ ಐತಿ ಕುಣ ಐರೇನು ಇಂದೇ ಪೂರ ಆಟೆಗೆ ಕುಲ್ಲೊಂದು ಇಂಚ ಮಾತ ಮಲ್ತೊಂದು ಫೈರ್ ಆಪುಂಡು ಈ ನಾನು ದೇವಸ್ಥಾನ ಕೊಡಪುಣ್ಣ ಮಸಾನ ಕೊಡಪಿನ್ನ ಅತ್ತ ದೇವಸ್ಥಾನ ಕೊಣ ಪ್ಯಾಟೆ ಮುಟ್ಟ ಒರಿಜಿನಲ್ ಅಲ್ತೆ ಮಸಾನ ಕೊಣ ಎಂಕೊಂಜಿ ಬೇಲಿ ಜನ ತಿಕ್ಕಂದ್ರೆ ಯಾನ್ ಪಂಡೆ ಅವು ಯಾನ್ ಅಪ್ಪೆ ಈರುಂದು ಅಲ್ಲಿ ನೀರು ಕೇನು ಜರ ಎನ್ನ ಯಾಣ ಮರ್ಲೆಲ್ಲ ಕಾತಾರಲ್ಲಿ ಯಾನ್ ಮರ್ಲೇನೆ ಅದು ಒತ್ತಿನ ತೈಡಿ ಬಾಸೆ ಜನ ಮಾತ I ಇಂಚ ಎಡ್ಡೆ ಜನ ಮೇಲೆಡು ಬಾರಿ ನಿಷ್ಠೆ ಬಾತೆರ್ನೂರರು ಉಂಟತಿ ಆಗ ಕಣ್ಣು ಕೈ ವಾಡ್ ಬಾತಿರ್ಲೆ ಅಂದ ಬೊಕಪುರ ಎಡ್ಡೆ ಅಂಬೇನ ಅಮ್ಮಿರ್ಲ ಬಾರಿ ಪಾತಲೆಗೆ ಸಂಬಳ ಗುರು ಪಾತೆರಿಗೆ ಸಂಬಳ ಗುರು ಬೊಕ್ಕದಾತೆ ಬೊಕ್ಕ ನಲಿಪುಳಿಂದ ಪಾತೆರ್ಗಂತೆ ಕೊರ್ಪುಣಾಗ ಇತ್ತೆ ಅವು ಒಂಜಿ ಆಪುಜಿ ಐಂದ ಏ ಖಾಲಿ ಪಾತೆರ್ವೆಂದೆ ಕೊರ್ಪುಣೆ ಬೇತೋ ಇಕ್ಲಾಪುಜಿ ಇತ್ತೆ ನಿಖಲ್ ಕೊರ್ನಾಗ ಐತೆ ನಲಿಪುಣೆಗೆ ಬೇತೆ ಪಾತೆರ್ನೆಗೆ ಬೇತೆ ಅಂದುಂಡ ಇತ್ತೆ ಎಂಕ್ ಇತ್ತೆ ಮುಟ್ಟ ಕೊರೊಂದಿತ್ತಿನ ಖಾಲಿ ಪಾತೆರ್ನೆಗೆ ಮಾತ್ರ ಏತು ಖರ್ಚು ಅಲ್ಲ ಮಲ್ಲ ಉಪಾಧ್ಯಾಯರ ಕಲ್ತದೆಲ್ಲ ನಲಿತದೆ ಅಪಾರ ಅಡ್ಡೆಗಳ ದಿಕ್ಕೊಂಡ ಇತ್ತೆ ಇತ್ತೆ ಕೊರ್ಪುಣ ಏಳೆ ಹೆಚ್ಚಿಗೆ ಆತನೆ ನನ್ನ ಹೆಚ್ಚ ಮರ್ಲ ಒಕ್ಕೊಡ್ಚಿ ಬೈ bye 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 Mallar ಏರಣ್ಣ ಎಲ್ಯಾರು ಓಲಣ್ಣ ಮಲ್ಲಾರು ಏರಣ್ಣ ಎಲ್ಯಾರು ಓಲಣ್ಣ ಕಲ್ವೇರೆ ಗುರುಕುಲು ನರಮಾನಿ ಕಾಯೋಲು ಎನ್ನಾವು ನಿನ್ನವು ಎನ್ನೀನ ಸುಳ್ಳವು ಕಾಯೋನೆ ಮಣ್ಣವು ಮಾಯೋಗು ಮಲ್ಲವು ಭೂಮಿ ಪೂರ ನಮ್ಮನೆ ಮರಪಡೆ ಭೂಮಿ ಪೂರ ನಮ್ಮನೆ ಮರಪಡೆ ಈ ಭೂಮಿ ಪೂರ ನಮ್ಮನೆ ಮರಪಡೆ ಮಲ್ಲಾರು ಏರಣ್ಣ ಎಲ್ಯಾರು ಓಲಣ್ಣ ಕಲ್ವೇರೆ ಗುರುಕುಲು ನರಮಾನಿ ಕಾಯೋಲು ಎನ್ನಾವು ನಿನ್ನವು ಎನ್ನಿನವು ಸುಳ್ಳವು ಕಾಯೋನೆ ಮಣ್ಣವು ಮಾಯೋಗು ಮಲ್ಲವು ಅಮ್ಮ ಅಪ್ಪ ಅಮ್ಮ ಅಂದ್ವಾ ನೋಡಿ ಅಪ್ಪ ಎಂಜಿನ ಅಪ್ಪ ಅಂದ್ ಪನ್ಪುಣ ಕ್ರಮ ಉಂಡ ಅಪ್ಪೆ ಅಂದ್ ಏರೆಲ್ಲ ಪನ್ನೊಲಿ ಅಮ್ಮೆ ಅಂದ್ರೆ ಅಡುಮುಜ್ಜಾನ ಪನ್ನೊಲಿ ಏರೆನ್ ಅಡುಮುಜ್ಜಾನ ಅಮ್ಮೆ ನೇಲಮ್ಮೆ ಸಿದ್ದಮ್ಮೆ ಒಕಲೊಂಡು ಕೊರಮ್ಮಿ ಕೊರಮ್ಮ ಕೊರಮ್ಮೆ ನಮ್ಮರ್ದ ಮಲ್ಲ ಕೊರಮ್ಮ ನಕುಲಿ ಏರು ಮಾರೆ ನಮ್ಮ ಅವಸ್ಥೆ ತುಲ ಪಾಡಿಯರ ಅಂಗಿ ಉಂಡ ಇಜ್ಜಿ ಇಜ್ಜಿ ಐಕಪ್ಪ ಬೈರಸ್ತು ತೊಂದನ ಅಂದಿ ದಾದಾಲ್ಪನು ದಾದಾಲ್ಪನು ಮುಟ್ರೆಜ್ಜಿ ನಟ್ಟು ನಕುಲು ಅಂದು ನಮ್ಮನ್ ಪನ್ಪೇರು ಅಂದು ಪ್ರಪಂಚದ ಏರಿಯಾ ನಟ್ಟನ್ನಕುಲು ಮಾತಿರ್ಲ ನಟ್ಟು ನಕಲಿ ಅತ್ತ ಪ್ರತಿ ಊರಿಲ್ಲ ನಟ್ಟು ನಕುಲು ಅಂದು ಆಂಡ ನಮ್ಮ ಬಂಜಿಗೆ ಬೋಡಾದ ನಟ್ಟು ಬಾ ಅಂದು ನಮ್ಮದು ಕಡೆತ ನಟ್ಟು ನಕುಲು ಉಲ್ಲೇರು ನಟ್ಟು ನಟ್ಟು ಕೆಲವು ಶ್ರೀಮಂತ ಭಿಕ್ಷುಕಿಯರು ಇಜ್ಜೇರಾ ಮಲಮಲ್ಲ ಗಾಡಿ ಇಡ್ಬೋದು ಮಲಮಲ್ಲ ಬಂಗಾರ ಪಾಡಂಬೋದು ಅಂದೆ ನಮ್ಮ ಮಾತೊಂಜಿ ಬರ್ತದ ನುಪ್ಪುಗು ಬಯ್ಯದೊಂಜಿ ಸ್ವಲ್ಪ ಗಂಗಾ ಸರೋಗ ನಟ್ಟುನೆ ಕೆಲವು ಮತ್ತ ಮಲ್ಲ ಮಲ್ಲ ಕೋಟಿಗಟ್ಟಲೆ ಕೋಟಿಗಟ್ಟಲೆ ನಟ್ಟನಕುಲು ಇಜ್ಜರ కొంచెం ఇసే ಗೊತ್ತುన్నా ನಮ್ಮ ಪೋತೊಂಜಿ ಒಣಸು ದೆತ್ತು ಕೊರ್ಲೆ ಅಂಡ ದೆತ್ತು ಕೊರ್ಪುಜಿ ಏರ್ಲ ದೆತ್ತು ಕೊರ್ಪುಜಿ ಅವೆ ಮಲ್ಲ ಮಲ್ಲ ಗಾಡಿಡ್ ಬಂಗಾರ ಪಾಡಂ ಪಂಡ ಕೋಟಿಗಟ್ಟಲೆ ಉರ್ಪೀರು ಕೋಟಿಗಟ್ಟಲೆ ಲಕ್ಷಗಟ್ಟಲೆ ಉರ್ಪೀರು ಇಲ್ಲಿನೆ ಬರೆದು ಉರ್ಪೀರು ಅತ ಪಂಡ ಮಾತೆರೆಗ್ಲ ಪ್ರಚಾರ ಬೋಡು ಅಂದು ಕೋಟಿಗಟ್ಟಲೆ ಕೊರ್ಪುಣ ಏರೆಗ್ ಪ್ರಚಾರ ತಿಕ್ಕುನು ಅನ್ನ ಮಾತ್ರ ಅಂದು ಇಜ್ಜಿಂದಂಡ ಕೊರ್ಪುಣಕುಲು ಏರ್ಲೇರು ಕೊರ್ಪುಣ ಮಾರ್ಗದರ್ಶಿ ಡಿ ಆಯನ ಚಿತ್ರವಾಡ್ದು ಡೀಕ ವರ ಬಾರಿದು ಅಂದು ಅತ ನಮ್ಮಲೊಂಜಿ ಜೀವನ ನಿಜ ದಾನೆ ಅಲ್ಪಣ ಅಂದು ಪೆದ್ದಿನ ಅಪ್ಪೆ ಏರಿಂದು ಗೊತ್ತಜ್ಜಿ ಬಂಗದಾಗ ಬಂಗನೆ ಪುಟ್ಟಾಯಿನ ಅಮ್ಮೆ ಏರಿಂದು ತೂತಿಜಿ ಬಂಗದಾಗ ಬಂಗನೆ ಇಂಚಿನ ಮದುಗೈಟ ಬೇರೆ ಮದುಗೈಟ ಬೇರೆ ಐಕತ್ತ ತೆರಿನಕಲು ಬಂಡನೆ ಬಂಗದಾಗ ಬಂಗನೆ ಅಶ್ವಂ ನೈವ ಗಜಂ ನೈವ ವ್ಯಾಘ್ರಂ ನೈವ ಚಾನೈವ ಚ ಅಜಪುತ್ರಂ ಬಲಿಂ ದದ್ಯಾತ್ ದೇವೋ ದುರ್ಬಲ ಘಾತಕ ಓಡ್ ಓದಿರೋದಕ್ಕೆ ನಾವು ಇಂಚಿನ ಮಾರೆ ನಮ್ಮ ನಟ್ಟು ನಕಲು ಮಾರೆ ಆ ಮೊರೆ ನೀರು ಗೋಲೇಜಿಂದ ಕಾಕಜಿದ ಕೈತೆ ಐಟು ಓದ್ನೆ ಬುಕ್ಕಲ ಸುಮಾರತ್ತು ನಾವು ಎಣ್ಣೆ ದಾಸೆಟ್ ಅಂದಾಜು ಆಯ್ತು ಅಂದ ಆಯ್ತು ಅರ್ಥ ಇಂಜಿನ ಗೊತ್ತುಂಟು ಪಂಡತ್ತ ಗೊತ್ತಿಜ್ಜಿ ಬಕದಾದ ಸಾವುಗ ಪನ್ಪುಣ ಅರ್ಥ ಆಗ್ತೀರ ನಟ್ಟಿರಲು ಬೇನೆ ಶ್ಲೋಕ ಪನ್ಪುಣ ಮಲ್ಲ ವಿಷಯ ಆಯ್ತು ಶ್ಲೋಕ ಅರ್ಥ ಸಹಿತವಾದ ಬನ್ನಡು ಮಲ್ಲಜ್ಜಿ ಇಂಚಿನ ತೊಟ್ಟೆಪುರ ದಾಯ ಪತೊಂದ ಮಾರೆ ಹೌದಲ್ಲ ತಿಕ್ಕಂಡ ಪೇಜೋನಿಯರೆ ಏರಾನ ಒಂಜಿ ಮಲ್ಲಕುಲ್ ಬರ್ಪುಲ್ ನಜ್ಜೇರ್ ಮಾರೆ ಅಣ್ಣ ಅಲ್ಲೇ ಬೇರೆ ತೂನಗ ಏರು ಶಿಶುಕುಳು ಶಿಶುಕುಳು ಯಾನೆ ಯಾನೆ ದಾಯ ತೊಟ್ಟೆ ಬತ್ತದ ನಿನಗೆ ಗೊತ್ತನ ದಾಯಿ ಎಂಡ ನಟ್ಟುನ ತಟ್ಟೆನ ಕೋಡೇರಿ ನಟ್ಟುನಾಗ ದಾನ ಮಲ್ದೆ ಅಂದ ಅಂಚ ತೊಟ್ಟೆ ಬತ್ತದ ನಟ್ಟುನ ತಟ್ಟೆ ದಂಡ ಲೆಕ್ಕದ ಕೊರ್ಪುನತೆ ತೊಟ್ಟೆ ದಂಡ ಎತ್ಲ ಬತ್ತುನತೆ ಅಣ್ಣ ಒಂಜಿ ದಾಲ ಪಾಡ್ಲೆನ ಎಕ್ಲೆನ್ ತೂನಗ ಒಂಜಿ ಪಾಪದ ಉನಂದೆ ಬಲೆ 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 15 ದಿನ ಉನಂದೆ ಅಣ್ಣ ದಾಲ ಅವನ ಅಣ್ಣ ಎಂಕ್ಲ ಊರುಡು ಎಂಕ್ಲ ದನಿಕ್ಲು ಅಂತೀರಿ ನಟ್ಟು ನಟ್ಲಿ 1 ರೂಪಾಯಿ ಪಾಡ್ರೆ 1 ರೂಪಾಯಿ ಪಾಡುಚ್ಚು 100 ಪಾಡ್ಲಿ 500 ಪಾಡ್ಲಿ ಆರ್ಡರ್ ಇಜ್ಜಿ ಅವ್ ಮಲ್ಲೆದ್ದಿ ಈರೆಗೆ ಪಾಡ್ಯರ ಬಂಗಪ್ಪನ ಬರಿ ಇದ್ದಿ ಲೆಕ್ಲದೆ ತೊಂಬಪ್ಪ ಅಂದ್ ಈ ಪಾಡು ಸ್ವಲ್ಪ the ಕೊರ್ರೆಚ್ ಪಾಡ್ಯರ ಎಂಕ್ಲ ಅಲ್ಪ ಕೊರ್ರೆಚ್ ಇದ್ದಾನೆ ಪಾಡಿಜಾರ ಅಂಗಾರೆ ಅಡ್ಡ ಪಾಡಿಜಾರ ಇಜ್ಜಪ್ಪ ಎಂಚಿನ ನೀ ಪಾಡಿಜೆ ಇಜ್ಜಿರೆ ಸುರುತೊಂಡು ಚಿಲ್ಲರೆ ಕಂಚನ ಅನ್ನರೆ ಈರೆನ್ ತೂನಗ ದಾನಸೂರ ಕರ್ಣ ಲೆಕ್ಕ ತೋಜುವ ಆರ್ನ ಮೋನೆ ತೂನಗ ಧರ್ಮರಾಯ ಲೆಕ್ಕ ತೋಜುವ ಈರೆಡೊಂಜಿ ಕರ್ಣನ ಒಜೈ ಉಂಡು ಅನ್ನರೆ ದಾಲ ಪಾಡ್ಲೆ ಈ ನಂಗೆ ತೂನಗ ಈರೆನ ಕರ್ಣನ ಬಜ್ಜೆ ಅತ್ತಿ ಕರ್ಣನ ಒಜೈ ಹಂಗೆಂತು ನಾಗ ಅಫ್ಘಾನಿಸ್ತಾನ ಬತ್ತಲ ಅಫ್ಘಾನಿಸ್ತಾನ ಅಂಚ ಬಂದ ಏರ್ಲ ಕೊರ್ಪುಜೇರಿ ನಮ್ಮ ಒರಿಯನ್ನು ಪುಗರುಡು ಪುಗರ್ನಾಗ ಅಕ್ಲೆಗೆ ಗೋರ್ದು ಗೋರ್ದು ಕೊರ್ಕಾನ್ ತೋಜೋಡು ಪುಗೇರೆ ಗೊರುಡು ಪುಗೇರೆ ನಿನ್ನ ಪುಗೇರೆ ಜನಕ್ಕೆ ಪುಗೇರೆ ಪುಗರುಡು ದುಡ್ಡು ಕೊರಿಯರ್ ತೊಂದರೆ ಇಜ್ಜಿ ಆ ಪುಸ್ತಕ ಅಂಡ ಕೊರ್ಲಿ ಐಟು ಕೆಲವು ಉಂಡತೆ ನೂತ ಐಟು ಒಂಜಿ ನಾಲೆ ಮಲ್ತು ಅವಲ್ಲ ದನಿಕೆಲ್ಲ ಕೊರ್ದು ಐತಲ ಇದ್ದ ತೋಪ ಎಂಕಲು ಅದೇ ನಿನ್ನನ್ ತುಂಡಿಯರ್ಲ ಕೊರುವೇರ ದಾನೆ ನಿನ್ನ ಬಂಜಿತು ನಗ ನಿನ್ನೆಲೆ ಚಿಮಿಂದೆನ ದಂಡೆದಲ್ಲ ಕೊರುವೇರ ದಾದ ಮಲ್ಪುಣ ಮಾರೆ ದೇಬೇರ್ನ ಸೃಷ್ಟಿ ಮಾತಲ್ಲ ಒಂಜೆ ಸೃಷ್ಟಿ ಕರ್ಮಣ್ಣ ನೀನು ಐನು ಬೇರೆಲ್ಲ ಉಂಡು ಐನು ಬೇರೆಲ್ಲ ಒಂಜೆ ಲೆಕ್ಕ ಉಂಡು ಐನು ಬೇರೆಲ್ಲ ಒಂಜೆ ಲೆಕ್ಕತ್ನ ಉನ್ನಗ ರಡ್ಡು ಬೇರೆಲ್ಲ ಮೂಂಕು ಬೋಗುಜ ಅದೇ ಬೇರೆ ಸೃಷ್ಟಿ ಇನ್ನು ಇವ ನಮ್ಮನೆದ ಬಂಜಿ ನಿನ್ನ ಬಂಜಿದ್ ಮಲ್ಲೆ ನಿನ್ನ ತಿಗಾಲೆ ಉಂಟು ಏರ್ಲ ತುಣವನು ಏರಿ ಮೇನ್ ಈತ ಈತನೆಲ್ಲ ತಿಗಾಲದೆ ಮೇ ನಟ್ಟು ಸಾವು ನಟ್ಟು ನಾನು ಗೊತ್ತು ನಟ್ಟು ನಾನು ತಿಗಾಲೆಡ ಮಾರೆ ಅವು ಬ್ರಹ್ಮ ಏನ ಅಪ್ಪೇನ ಬಳಕೆ ಮಲ್ಲ ಅಂಚೆ ಹೆಂಗ ಅವು ಬತ್ತುಂಡು ಮಲ್ಲನ ಮಾರೆ ವಾನಮ್ಮನದ ಬಳಕೆ ಎಂದು ಅಣ್ಣ ಮಂಗಲ ಬಜ್ಜೆ ಇದೆಲ್ಲ ಕಾತೆ ಅಣ್ಣ ಆಯ ಕೊರ್ಜಿಲ್ ತೊಂದರೆ ಜನ ಅಣ್ಣ ಕೊರ್ಲಿ ಅಣ್ಣ ಕೊರ್ಲಿ ಅವ್ರದ್ದು ನಟ್ನ ಜಾಗ್ರತೆ ಅನ್ಕೊಂಡು ಅಣ್ಣ ಅಣ್ಣ ಮೂಜಿ ಮೂಜಿ ಕಾರ್ಯಕ್ರಮ ಅಣ್ಣ ಕೊರ್ಲೆಲ್ಲ ಅಣ್ಣ ಈರೆನ್ನ ಈರೆನ್ನ ಅಮ್ಮೇರು ಕೊರ್ಲೆನ್ನ ಎನ್ನ ಅಮ್ಮೇರು ನಿಕ್ಕದ ಸಾವುಗ ಹೊರ್ಪುನಿ ಎಂಕೆ ಹೊರ್ಪುಜೇರ ಬಾಬಾ ಬಾಬಾ ಈರಿನ ಮೋಣೆ ತೂನಗ ರಾಜ ಕಲೆ ಉಂಡು ಇಣೆತ್ತಂಡ ಎಲ್ಲ ಈರೆಗ ಗಜ ಕೇಸರಿ ಯೋಗ ಬರ್ಬೋದು ಈರ್ ಜೀವನ ಗಜಕರ್ಣ ಕಿರ್ಮುಣ ಗಜ ಕೇಸರಿ ಯೋಗ ಅಂಚನ ಅಲ್ಲಿ ಚಿಲ್ಲರೆ ಬಾಣ ಆಲಾದ ಮಣ್ಣಿಂದ್ರದು ಒಂಜಿಲ ಕೊರ್ಪು ಜಾವು ಒಂದು ಸಾವು ಸೈಯರೆ ಬೊಕ್ಕ ಓಟೆಗೆ ಮಾರೆ ಪ್ರಪಂಚದ ನಿಜವಾದ ನಮ ನಟ್ಟು ನಕಲತ್ತು ಮಕ್ಕಳು ನೀ ನಡಿಕೇರು ಎಂಗ್ಲ ಈ ಜನ್ಮದ ಇಂಚ ಆತನ ಎಂಗ್ಲ ಕರ್ಣ ಜನ್ಮದ ಎಂಕ್ಲ ಪಾಪದ ಪುಲ್ಲಟ್ ಪಲ ಇಂಚ ಬೈತ ನಿಕ್ಲ ಗೊತ್ತು ದೇವರ ಈ ಜನ್ಮ ಎಂಕ್ಲೆ ಮಲ್ಲಜ್ಜಿ ಲೆತ್ತೊಂಪೋಯ್ ಮುಲ್ಪಾಡ್ದು ಲೆತ್ತೊಂಪೋಯ್ ದೇವಸ್ಥಾನ ಗಣಪತಿ ದೇವಸ್ಥಾನ ಅಮ್ಮ ಮಲ್ಲಾರು ಎರಣ್ಣ ಎಲ್ಲಾರು ಓಲಣ್ಣ ಕಲ್ವೇರೆ ಗುರುಕುಲು ನರಮಾನಿ ಕಾಯೋಲು ಎನ್ನಾವು ನಿನ್ನವು ಎಂದಿನವು ಸುಳ್ಳವು ಕಾಯೋನೆ ಮಣ್ಣವು ಮಾಯಿಗೆ ಮಲ್ಲೋವು ಭೂಮಿ ಪೂರನವು ಮನೆ ಮರಪಡ ಭೂಮಿ ಪೂರನವು ಮನೆ ಮರಪಡ ಈ ಭೂಮಿ ಪೂರನವು ಮನೆ ಮರಪಡ ತೋಜು ನಟ್ಟು ನಗಲು ತಂದೆಲು ಮತ್ತೊಂದು ನಲಿಪು ನಡಿಗೆ ಅವು ಈಶ್ವರ ದೇವರನ ತಾಂಡವ ನೃತ್ಯ ಧರ್ಮ ರಕ್ಷಕ ರತ್ನಾಕರೇ ದಾನಸೂರ ರತ್ನಾಕರ ಬಾಂಧವರೇ ಏನು ಸುಗುಣೇಂದ್ರಿ ಅನಾಥ ರಕ್ಷಕರೇ ಕಲಿಯುಗ ವರದೇರೇ ಅನ್ನದಾನ ಪ್ರಭುವೇ ವರದೇರ್ನ ಮಗೆರೇ ಕಡವದ ವರದೇರೆ ಕಲಿಯುಗ ವರದೇರೆ ಮಾರೆ ಕಡವದ ವರದೇರೆ ನಿಗಲೇಟ ಪೆಟ್ಟು ತಿನ್ಪುಣ ಮಾತಾ ಲಕ್ಷಣ ಉಂಟು ಮಾತ್ರ ನಟ್ಟು ನಕಲ ನಟ್ಟು ಆಯನ ಬಂಜಿ ಬಿಚ್ಚಿ ತಿಂದುದಾಲ ತಿಂದುದು ಕುಡ ಸಾವುಗು ನಟ್ಟು ಅತ್ತೊಂಜಿ ನಟ್ಟು ನಟ್ಟು ನಕಲ್ ಲೆಕ್ಕ ತೋಜುವರ ಮಾರೆ ಅಣ್ಣ ಅಣ್ಣ ಆರೆನ್ ಆರೆನ್ ತೂನಗ ದನಿಕಲ್ ಲೆಕ್ಕ ತೋಜುವ ಆ ಮೋನೆಡು ಒಂಜಿ ಒಂಜಿ ಸೂರ್ಯ ಉದಿತ್ತಂಡ ಪ್ರಪಂಚ ಮುಲ್ಪಾಪ ಆರೆನ ಮೋನೆಡು ಸಾವಿರ ಸೂರ್ಯ ಉದಿತ್ತಂದುಲ್ಲಿ ಆರೆನ್ ತೂನಗ ದನಿ ಲೆಕ್ಕ ತೋಜುಂಡು ದನಿ ಲೆಕ್ಕ ತೋಜಂದ ఒక ದನಿಯರ್ ಈರೆನ್ ತೂನಗ ಸನಿ ಲೆಕ್ಕ ತೋಜುಂಡು ಅಂಚ ಬಂಡ ಕೊರ್ಪುಜೇರು ನಮ್ಮ ಆಯನಾಥ ಫುಗರುಡು ಆ ಅಕಲು ಏರು ಅಕಲು ದನಿಕಲ್ ಅಕಲು ಅಕಲು ಕೊರಿಯರ್ನ ನಮ್ಮ ಕೊಂಜಿ ಅಣ್ಣ ಅಣ್ಣ ಈರು ದೇವರಣ್ಣ ಅಣ್ಣ ಈರು ಅಮ್ಮೇರ ದಾಲ ಕೊರ್ಲಿ ಬಚ್ಚಣ್ಣ ಕಾಲ್ ಕಾಲ್ ಮುಟ್ಟು ಅಣ್ಣ ಕೊರ್ಲೆ ದಾಲ ಕೊರ್ಲೆ ಅಣ್ಣ ದಾಲ ಕೊರ್ಲೆ ಅಂಚ ಕೊರ್ಪರದ್ಯ ಕೊರ್ಪರದ್ಯ ಕೊರ್ಲೆ ಕಾರ್ಬಿಡಿಯಾ ಕಾರ್ಬಿಡು ಇದು ಬೆದರಿಸದೊಂಜಿ ವಸೂಲಿ ಮಲ್ಪುಡು ಬಂಡ ಮುಗುಲು ನಿಕಲು ನಟ್ಟು ನಕಲ ದರೋಡೆ ದರೋಡೆ ಕೊರ್ಯರ the ನಿಕಲ ಪಾತ್ರ ನಟ್ಟುನಯನ ಪಾತ್ರ ಅನ್ನಂದು ದರೋಡೆ ಕೋರನ ಪಾತ್ರ ఆయన ಪಾತ್ರ ಏನು ತೊಟ್ಟೆ ಎಲ್ಲಿಯ ಪಾತ್ರ ಒಂದು ತೊಟ್ಟೆ ನಟ್ಟುನಯನ ಅಣ್ಣ ಐಟು ಕೊರೋಡು ತೋನಾಗ ಇರೇಗ ಪಾಪದ ಲೆಕ್ಕ ತೋಜ್ಜತಿ ಐತ ತೋಜ್ಜ ಎಂಚಿನ ಮಾರೆ ಐತು ತಲ ಏಳು ಏಳು ಕೋಲ್ದ ಫಲ ಏಳು ಕೊಯ್ಯು ಎಂಚಿನ ಎಂಕಲ್ ಕಾಸ್ ಎಂಕಲ್ ದೇವಸ್ಥಾನ ಬೈದಿನಿ ಅಂಚ ಹತ್ತು ದೇವರೇ ಉಣಂದ ಪದ್ದ ಇದ್ದೀರಾ ಹಣಲ್ಲ 15 ದಿನ 15 ದಿನೋಟು ಉಂತಿನೇ ಇದ್ದಾರ ಒಂಜಿ ಬೊಟ್ಟು ನೀರು ಒಕ್ಕ ಬಂಜಿಗೆ ದಾದ ಅಂತಾರೆ ಚಪಾತಿ ತಿಂದಿನಿ ಅವ ಅಣ್ಣ ಯಾನೆ ಚಂಡಿ ಕುಂಟುನು ಬಂಜಿಗೆ ಕಟ್ಟಿದೆ ಕಾಯ್ತಿದೆ ಉಲೈ ಇಂಚಿನ ಉಲೈ ಸುಂದರ ಬಂಜಿಗೆ ಬಂಜಿಗೆ ಚಂಡಿ ಕುಟ್ಟು ಕಟ್ಟು ಕೈ ಕಟ್ಟು ಕಾಯ್ತದೆಯಾ ಸೈಪಣಿ ಮಾತೆಲ್ಲ ನಿನ್ನ ಒಂಜಿ ಉಂಡೆ ಅಣ್ಣ ಏನನ್ ತೂನಗ ಏನ ನೀರ್ನ ಮಗೇಂದಿ ಅಣ್ಣ ಓಡಿ ಬೈನಿ ದೂರ ಹೋಗ್ಬಿಡ ಜಾಗ ಮಲ್ಪ ನೀರು ಕೊರ್ನೆ ಅಣ್ಣ ಏನ ನೀರ್ನ ಮಗೇ ನೆಂಜಿನ ಆಜೆ ಅಂತ ಮಗಂದ ಆವಪ್ಪಗ ಮಗೆ ನಿನ್ನಿರು ಬೇಜಾರಣ್ಣ ಏನ ನೀರ್ನ 60 ಮಗ ಮುಲ್ತು ದೊಂಕೆದ ಬಾಬಿಡು ನೀರಲ್ಲದೆ ಇದ್ದಾರೆ ಅಮ್ಮೇರು ಯಾರು ಯಾರು ನೀನಲ್ಲದೆ ಅಮ್ಮೇರು ಯಾರು ಯಾರು ಅನ್ಯರು ಯಾರು ಯಾರು ನಮ್ಮ ತಾಣರಾಗದೆ ರಕ್ಷಿಸುವವರು ಅಣ್ಣ ನಮ್ಮ ತುಳುನಾಡು ಪುಣ್ಯ ಮನ್ನಂತ ನಮ್ಮ ಕುಡ್ಲ ಬೊಲ್ಪುದ ಮನ್ನಂತ ಮೂಲಿತ್ತನಾಗಲು ಮಾತಾರಲ್ಲ ಕೊಡ್ತಾರನ್ನ ಮಂಡ್ಯಡು ಕುಜಾಲ್ ಇದ್ದನ್ನ ಸಿರಿಕಾಂತೇರ್ ಕೊರಿಯರ್ ಯುವ ಬಚ್ಚಿದ್ರ ದಿವಾಕರನ್ನೇ ಬಾಡಿಯರ ಆ ತೋರದ ಜಯರಾಜೇರ್ ಬಾಡಿಯರ ಇರಗ ದೇವೇರಿ ಈ ನಮ್ಮನೆ ಕೊಡ್ತೀರಿ ಈರ್ ದಾಯನ್ನ ಮೂಜಿ ಮೂಜಿ ಆ ನಮ್ಮನೆ ಕಂಟೆಲ್ಟ್ ಬಾಡನ್ನ ಇರಗ ದೇವೇರು ಕೊಡ್ತಾರಂತ ಇರ್ ಕೊರ್ಲನ್ನ ನಮ್ಮ ಈ ಜನ್ಮಗ ಬತ್ತದ್ರೆ ನಮ್ದತ್ತ ಒಂದು ನಮ್ಮ ಒತ್ತು ಒಂದು ಏರೋ ಮಲ್ತನ ಅಂಚಿತ್ನ ಒಂಜಿ ಕೊರ್ನ ಭಿಕ್ಷೆ ಜನ್ಮನೆ ಜಾಯತೆ ಜಂತು ಲೋಕ ಬಂಪೈ ಶಬ್ದ ಲಾಯ್ಕ ನಾನೇ ಬಂತೆ ಸಂತು ಈ ಒಂಚೂರು ಉಂತು ಈ ಪಾತೆರದು ಅಣ್ಣ ಈರು ಈ ಜನ್ಮಡು ಈತ ಎಡ್ಡಂತನಾರು ಈತ ಶ್ರೀಮಂತಿಕೆ ಇರೇ ಬರೋಡು ನಂದ ಪೋಯ್ ಜನ್ಮಡು ಏರೆಗ ಈರು ನುಪ್ಪು ಪಾಡ್ತಾರೆ ಅಂತಾದ ಆ ಸಾಲನ್ನು ಬೂಟಿಯಾರ ಈ ಜನ್ಮಡು ಬತ್ತನ ಈ ಜನ್ಮಡು ಈರು ಹೆಂಗ್ ಕೊರ್ಲೆ ಅವು ಪೋಯಿ ಜನ್ಮ ಈರಗ ನ್ಯಾಯ ದೆಪ್ಪದ ಕೊಡ್ತಾನೆ ನ್ಯಾಯ ಅನ್ಯಾಯ ಉಂಟು ಎನ್ನ ಒಂಜಿ ಸುತ್ತೊಂಡು ಅನ್ಯಾಯಿಕಾರಿ ಬ್ರಹ್ಮ ಸುಂದರನ ಭಾಷೆ ಮಾತೆಲ್ಲ ಮರ್ಲೇರೆ ಯಾನೊಂಜಿ ಕೋಟಿ ಗಟ್ಟಲೆ ಸುಂದರಗೆ ಸಣ್ಣ ಮೀರ ಈ ಮಂದರಣ ಸುಂದರನ ಮಂದರಣ ಇದೆ ಬಲೆ ಅಗಲೇ ಮಾರ್ಲ ನಿಕ್ಕಲ ಮಾರ್ಲ ಮತ್ತೆ ಯಾನ್ ಒಂಜಿ ವಿಚಾರ ಬಂತ ಈರ್ನ ವೈಯಕ್ತಿಕ ಏನು ವಿಚಾರಕ್ಕಳಿಗೆ ಎಂಚದಿರಿ ಈರು ಕರಿ ಜನ್ಮೋಡು ಏರೆಗಾನ್ ಉಪ್ಪು ಪಾಡ್ದಾರಂದು ಪನ್ಪಿನ ಬರಿತೆಲ್ಲದ ವಸಂತಿಗೆ ಈರ್ನ ಅವು ವಿಷಯ ಗೊತ್ತಾಯ್ತು. ಅವು ಕರಿ ಜನ್ಮದ ಅವು ಕರಿ ಜನ್ಮದ ಅವು ಈ ಜನ್ಮೋಡ ಅಣ್ಣ ಈರೆಗೆ ಯಾನು ದಿಂಜ ಪನ್ಪುಜಿ ರೆಡೇ ರೆಡ್ ರೆಡೇ ರೆಡ್ ಈರೆಗೆ ರೆಡ್ ಈರೆಗೆ red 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 ಅತ್ಯ ರೆಡ್ ವೈಟ್ ಅರೆ ಬೇರೆ ರೆಡ್ ಅರೆ white red red ಅರೆ ವೈಟ್ ಅರೆಗಿಲ್ಲ ರೆಡ್ಡಿ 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 ಹಿತವಚನ ಹಿತವಚನ ಅಂತ ಅಣ್ಣ ದೇವರು ನಮಕ್ ಕೊಡ್ತೀರಿ ಶ್ರೀಮಂತಿಗೆ ದಯ ಕೊರ್ಪುಣ ದಯ ಕೊರ್ಪುಣ 10 ಜನಕ್ಕೆ ಪಟ್ಯದ ಪಟ್ಯ ಅಂದಾಂಡ ಅವು ನನ್ನಲ್ಲ ರೆಡ್ಡಿ ಆಪುಣ ಒಂಜಿ ವೇಳೆ ಇರ್ ಕೊರನ್ನ ಗಂಟೆ ಕಟ್ಟದಿಯಾರ್ನ ಎಲ್ಲಂಜಾನಾಗ ಇರಗ ಅಜಿಪ್ಪ ಕರಿಯರನ್ನ ಅಲ್ಪ ಅಲ್ಪ ಗಂಟೆ ಬೇನೆ ಲಕ್ಕುಡು ಲಕ್ಕದಾಯಿ ಬುಕ್ಕ ಪೂರ ಮರ್ದಿಗೆ ಅಲ್ಪ ಅಲ್ಪ ಗಂಟೆ ಗಂಟೆ ಇದು ದಾದ ಶುಭ ಹಾರೈಕೆನ ಶಾಪನ ಪಾತೆರ ಅಮೃತ ವಚನ ಗಂಟೆ ಬೇನೆ ಲಕ್ಕದು ಎಲ್ಲ ಮರ್ದಿಗೆ ಪೋವಣ್ಣ ನಮ್ಮ ಈ ಪ್ರಪಂಚಡು ಬಣ್ಣಗ ಬತ್ತಲೆ ಫೋನಗ ಬಣ್ಣಗಳ ಬತ್ತಲೆ ಫೋನಗಳ ಬತ್ತಲೆ ಬಣ್ಣಗ ಬತ್ತಿ ಪೋಪಿನೆತ್ತ ನಡುಟು ಬಜಿ ಕತ್ತಲೆ ಈ ಕತ್ತಲೆದ ನಡುಟು ಬಣ್ಣಗೇರು ಕನ್ನದೇ ಬೇರೆ ಫೋನಗೇರು ಕೊನಪಿ ಏರ್ಲ ಕೊನಪು. ನೀನು ಏನನ್ನು ಪಡೆದಿದ್ದರು ಇಲ್ಲಿಂದಲೇ ಪಡೆದಿರುವೆ ಪಡೆದಿರುವೆ. ನೀನು ಏನನ್ನು ತಂದಿದ್ದರು ಇಲ್ಲಿಗೆ ತಂದಿರುವೆ ತಂದಿರುವೆ. ನೀನು ಬರುವಾಗ ಏನನ್ನು ತಂದಿರುವೆ ಏನನ್ನು ತಂದಿರುವೆ ನೀನು ಹೋಗುವಾಗ ಏನನ್ನು ಕೊಂಡೋಗುವೆ ಏನು ಕೊಂಡೋಗುವೆ ಪಡೆದಿದ್ದೆಲ್ಲ ಗೀತಾಡ ಬಣ್ಣತೆ ಕೃಷ್ಣೆ ಕೃಷ್ಣ ಗೀತಾಡ ವಾ ಗೀತಾಡ ಮಾರೆ ಕೃಷ್ಣೆ ಗೀತೋಪದೇಶ ಪಂಡನೆ ಅಂಜಾದು ಅಣ್ಣ ನಮ್ಮ ಪೂರ ಈ ಪ್ರಪಂಚಡು ಒಕ್ಕಡಿ ಯಾನು ಎನ್ನವು ಎನ್ನ ಎನ್ನ ಬಿಡಿದಿ ಎನ್ನ ಜೋಕುಲು ಎನ್ನ ಬಜ್ಜ ಎನ್ನ ತೋಟ ಪಂಡದ ದೆತ್ತ ದಿನ ಏರಿ ಎಡ್ಡಾತೆ ಆ ಎಂಚೆಂಚಿನ ಕೋಟ್ಯಾಧಿಪತಿ ನಕಲೆನ್ ತೂತ ನಾನು ನಾನು ಎಂದು ಮೆರೆದವರೆಲ್ಲ ಮಣ್ಣಾಗಿ ಹೋದರು ನಾನು ಎಂದು ಮೆರೆಯಬೇಡ ಮೋಡ ನಾನು ಎಂಬುದು ಮಣ್ಣು ಮರೆತೋಗಬೇಡ ಮರೆತೋಗಬೇಡ ಇದೇ ಸ್ವರ್ಗ ಕೇಳ ಮನುಜನಾಗಿ ಬಾಳ ಒಲಿತು ಮಾಡ ಮನುಜ ನೀನಿರುವ ಮೂರು ದಿವಸ ಒಲಿತು ಮಾಡ ಮನುಜ ಇರುವುದು ಮೂರು ದಿವಸ. ಕೆಲವು ನಟ್ಟು ನಾಕಲ್ದಲ್ಲ ನಮ್ಮ ಎಡೆಯನ್ನ ತೆರಿಯೋನಿಯರೆ ಉಂಡು ಎಂಚಿನ ತೆರಿಯುನಿ ಅತ್ತೆ ನಿಖಲ್ ಇತ್ತು ಮಾತ ಏತ್ ನಿಖಲ್ ಒಂಜಿ ಕಾರ್ಯಕ್ರಮಕ್ಕೆ ಅಕಲೆ ನಟ್ಟು ನಾಕಲು ಈ ದಾಯಿ ಬೊಟ್ಟುವಾರು ಅಕಲೆ ಕೋಪ ಆತನ ಲಕ್ಕದ ನಿಖಲಿಗೆ ಬೊಟ್ಟುವಾರು ಅಕಲು ಬೊಟ್ಟು ನಾಕಲು ಬೊಟ್ಟುವೇರು ನಟ್ಟುನ ಬೊಟ್ಟುನ ಅಲ್ಲಿ ಉಂಜಿ ಲೆಕ್ಕಗೆ ಭಾಷೆ ಜನ ಈರ್ಕುಲ್ಲೆ ಈರು ತುಲೆ ದೇವೇರು ಈರೆಗೆ ಈತ ಕೋಟಿಗಟ್ಟಲೆ ಕೊಡ್ತೇರಿ ಆಂಡಲ ಈರ್ನ ಜೀವನ ಬಲ್ಚಟ್ಟದ ಲೆಕ್ಕ ಮಲ್ತೀತೇರಿ ದಯಬಲ್ಲೆ ದಯೆ ಈರೆಗೆ ಆ ಸತ್ವ ಗೊತ್ತಾವ ಈರೆಗೆ ಅವನ ಮಂಡೆಗೆ ಪೊಗ್ಗೋಡು ಸರ್ ಅನ್ಪಡ್ಸ್ಕಿ ಅಕಲೆ ಕೆಲವು ವಿಚಾರ ಉಂಟು ನಮ್ಮ ತೆರಿಯೋನಿಯರ ಎಂಚಿನ ನಿಖಲ್ ಈತ ಮಾತ ತೆರಿದಿನಕಲೆ ಜೀವನ ಸಾಗಿಸವನ ಕ್ರಮ ಎಂಚ ಅಂದ್ ಗೊತ್ತಿದ್ದ ನಟ್ಯರ ದಯ ಬೈದಾರ ತೋರುಂಡು ಬೇನ ಎಂಕ್ ಕರ್ಲಿದ್ಯತಿ ಕರ್ಲಿ ಬೊಕ ಮಾಸೋನೇನಾ ಮುರಣಿ ಪರೀಕ್ಷೆ ಅನ್ಪೇರ ಪೋತ ಪಂಡಿತರು ಒಂಜೋರ ಕರಿದ ಲಕ್ಕನೆ ವೈದ್ಯ ಲೋಕಕ್ಕೆ ಸವಾಲು ಉಲೈದಾಲದ್ದಿ ಖಾಲಿ ಅಣ್ಣ ಏನನ್ನು ನಟ್ಟುನ ಎಂದು ನಿಖಲು ಎಲ್ಲಿಯ ಮಲ್ಪೊಡ್ಚಿ ಬೋಡೈನಾತು ಉಂಡು ಉಂಡು ಎನ್ನ ರಡ್ಡು ಜೋಕುಲು ಪಿದೆ ಊರುಡು ಬೆನೊಂದುಲ್ಲ ರಡ್ಡು ಜೋಕುಲು ರಡ್ಡು ಜೋಕುಲು ಪಿದೆ ಊರುಗು ಬೆನೊಂದು ಅವಳ ನಟ್ಟುಂಡಿ ಹತ್ತು ಮಲಮಲ್ಲ ಒಂಜಿ ಇಂದೆಟ್ಟು ವಿಶ್ವವಿದ್ಯಾಲಯ ಕಲ್ಪನೆ ಕಲ್ತದು ಬೇಲೆಡುಲ್ಲೆ ಆತ ಇತ್ತಲ್ಲ ಯಾನ್ ನಟ್ಟೊಂದುಲ್ಲೆ ದಾಯಿ ಪಾರಂಪರಿಕ ವೃತ್ತಿಯ ಹತ್ತು ಬೊಕ ಆಯನ ಬುಡಿಜೋಕ್ಲೆನ್ ಶಂಕರ ನಿನ್ನ ಕೇಬಲ್ ತಂದೆ ವಿಚಿತ್ರವಾದರೂ ಸತ್ಯ ಅಣ್ಣ ಇನ್ನ ಪಂಡ ಪಂಡದ ಅಭ್ಯಾಸ ಸತ್ಯ ಅನ್ಪ ದಾಲಜ್ಜಿ ಅಣ್ಣ ಆಯೆ ಆಯೆ ಈರೆಗೆ ದೇವರು ಕೊಡ್ತೀರ ಪಂಡೆ ಯಾನ್ ಬಂತೆ ಈರೆ ದೇವಿರ ಅತ್ತಣ್ಣ ಆರೆ ಏ ಎಚೆ ದೇವಿರ ಏರ್ ದೇವಿರ ಇಂದ ಮಾರೆ ಉಂಜಿ ದಾಲ ತಿಕ್ಕಡ್ ಮಾರೆ ಇಂದ ಆ ಎಚ್ಚಿರ ತಾವುದ ದೇವಿರ ಮಾರೆ ಸತ್ಯ ಬೇಕಾಯಲ್ ತೂಡಂದೆ ಆ ಜಂತ ಪಣ ಉಂಡು ಬಂದದ್ದು ನಮ್ಮ ಮರ್ಯಾದೆ ಕೊರಡಾತ್ರಿ ಆ ಜನ ಒಂಜಿ ಬಾಲ್ದಿ ಬತ್ತುನ ಸರಿ ಮಾರೆ ಈ ನಮ್ಮನೆ ಬಾಲ್ದಿ ಬರ್ತಾರೆ ಬಲ್ಯ ಹೆಚ್ಚಿನ ಒಂಜಿ ರಡ್ಡು ಹೊಟ್ಟೆ ಮುಕ್ಕಾಲು ಕೊರ್ಪೆ ಬಂದದ್ದು ಈ ನಮ್ಮನೆ ಆತ ಆ ಅಣ್ಣ ಈರ್ ದೇವಿರ ಈರ್ ಅಂಚಿಂಚಿ ದೇವಿರತ್ತಣ್ಣ ಈರ್ ನಾಲ್ಕೈತ ಎಂಚಿನ ನಾಲ್ಕೈತ ಓಡೆ ನಾರಾಯಣ ದೇವಿ ಐಟ್ ರಡ್ಡಗೈ ಬತ್ತನ್ನೇ ಬಾರಿ ವಿಶೇಷ. ನಾರಾಯಣ ದೇವಿರಣ್ಣ ಈ ಜನ ಏರಿ ಈ ಜನ ಏರಲ್ಲ ಈರೇನು ತುಮ್ಮನ್ ಪೋಪನ ಗರ್ಡೆ ಗಾರ್ಡಿ ಗಾರ್ಡಿ ಗರುಡೆ ಸೈಪಣ ಅಣ್ಣ ನಿಗಲೆ ಈ ಜನ ಮುಡಿ ಎಂಕ್ಲೆ ಕೊರಿಯರಿಂದ ಬತ್ತ ಅಣ್ಣ ಈರು ದೇವೆ ಈರೆಣ್ಣ ಅಮ್ಮೇರಣ್ಣ ಈರು ಈರು ಈರಿನ ಪಂಡನ ಎಂಚಿನ ಲಾಪುನಣ್ಣ ಈರಿನ ಬಂಡದ ಬೊಲ್ಪು ಲಾಪುನು ಕತ್ತಲೆ ಲಾಪುನು ಆಯ್ತು ಅಣ್ಣ. ಏನಂದೆ ಗುಳ್ಳೆ ಎಂಕ್ ದೇವರ ಕೊಡ್ತಾನ ದೇವರ ಎನ್ನಲ್ಪ ತೋಟಡು ಬೆಂತಿನ ದೇವರ ಜಾನು ಬೆನ್ಪಾತನ ಐಕ್ ಅಸಲು ಪಾಡ್ತಾನೆ ಅಣ್ಣ ನಂದು ದೇವರು ಕೊಡ್ತಾನ ನಂದು ಬೆಂದದು ಮಲ್ಪಾಯಿ ನಮ್ಮ ಅಣ್ಣ ನಂದು ದೇವರು ಕೊಡ್ತಾನ ಎನ್ನ ಒಂಜಿ ಪಾತೆ ಎತ್ತ ದೇವರು ಕೊಡ್ತೇನೆ ನಿಕ್ಕು ಕೊರೋಡು ನಾನೆ ಅಪ್ಪ ಏನ್ ನಿಕ್ಕಲ ದೇವರು ಈರು ಬೆಂದುರುಡು ಅಂಚಿನ ಮಲ್ಪಾಯರಂಡ ಈರು ತೊಂದುರುಡು ಎಂಚಿನ ಮಲ್ಪಾಯ ಬೆಂದುದು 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 ಎನ್ನ ಒಂಜಿ ಪಾತ್ರಕ್ಕೆ ಪ್ರಪಂಚಕ್ಕೂ ಬರ್ಸ ಬರ್ಪುಂಡು ಈರ್ನ ಇಲ್ಲದ ಮುದೆಲ್ಗೊಂತೆ ಬರ್ಸ ಎನ್ನ ಇಲ್ಲದ ಮುದೆಲ್ಗೆ ದಿಂಜ ಬರ್ಸ ಉಂಡೆ ಇಜ್ಜಿ ಅಪಂಡ ದೇವರನ ಸೃಷ್ಟಿಡಿ ನಮ್ಮ ಮಾತ ಒಂಜೆ ಅಣ್ಣ ಇಲ್ಲಡೆ ಬೇತೆ ಬರ್ಸ ನಿನ್ನಲ್ಲೆಡೆ ಬೇತೆ ಬರ್ಸ ನನ್ನ ಏರೇನು ದೇವೇರು ಬಂಪೇರ ನೀರು ಬಿಡ್ಪುನೇ ಬಂಪುಜೀರ ಮಾತಾಡ್ಬೇರೆ ಓ ಮರ್ಲ ನಮ್ಮ ಮಾತ ಒಂಜಿ ಯಾನ್ ನಿನ್ನೆಲ್ಲ ಕನ್ನಡ ಬೆ ಈರೆಗೆ ದೇವೇರು ಕೊಡ್ತೇರಿ ಈರ್ ಕೊರ್ಲೆ ಕೊರ್ಪುಜಿ ನಿಕ್ಕು ಕೊರ್ಪುಜಿ ಎಲ್ಲ ಈರ್ಲ ತಟ್ಟ ಕುಳ್ಳುವರು ದನಿಕುಲೆ ವಿಷಯ ಈರಡ ಐತೆ ಬೋಡೈನಾತು ಪನವು ಮತ್ತ ಉಂಡು ಈರ್ ಇಡೀ ಊರುಡು ದಾನ ಪಂಡ ಏರು ಪಂಡ ಈರ ತೂದು ಕಲ್ತು ನೋಡುಂದು ಪಂಪಿನ ಓಡೆ ಮಾರ ನಾಡು ಬಾಯಿಟ್ಟು ದಾದ ಉಂಡು ನಾಡುವ ದನಿಕುಲೆ ನಾಲ್ ಜನ ಪನ್ಪೇರು ಆ ದೃಷ್ಟಿ ನಟ್ಟು ನಕಲ ಇರು ಭೇದ ಭಾವ ಮಲ್ಪೇರ ಪೋಡ್ಚಿ ಆಗೇತು ಕೊರ್ಪಾರ ಆಗ್ಲ ಆತೆ ಕೊರ್ ಒಂಜಿ ರೂಯಿ ಕೊರೆ ಒಂಜಿ ರೂಯಿ ಕೊರೆ ದಯವೆತ್ತುನ ಆಯನ ನಾಲೈ ಆಯರ್ ದುಂಬುಂಡು ಆಯ ಮೂಲು ಮುಚ್ಚೋಡು ಬಾತೆರ್ನು ನಾಲೈ ಗುರುವಾಯಿನ ಕಿರಟು ಬಲಿವರ್ ಒಂದುಂಡು ಭಾಷೆ ಜನ ಏರಿಗೆ ಏರು ಕೊರ್ಪುಣ ಬಾರಿ ಮಲ್ಲ ಬಾರಿ ಮಲ್ಲ ಸಾಹಿತ್ಯ ಅಂಬಿ ಬಾರಿ ಮಲ್ಲ ಅರ್ಥದಾರಿ ಅಂಬಿ ಏವೇರು ಕೊರಡು ನಿಗಂಟ ಮಲ್ತೇರ್ನ ಒಯ್ತೇರ್ದು ಕೊರುವೇರಿಂದ ಪಂಡ್ರ ಆಂಡ್ ಇಟ್ಟು ನಿಕ್ಕು ದೇವರ ತಟ್ಟೆ ಬತ್ತದ್ದು ಮೂವಲ್ಲು ದೇವೇರ ಬೇರ್ಲಂಚನೆ ಕೊರೋಡು ಮನಸ್ಸಾಂಡ ಓಡೆ ಮಾತ ಕೊರುವೇರಿಂದ ಬನ್ನಿರ ಅಪ್ಪಜಿ ನಿನ್ನ ಬುಧಾರ ಜಮೇನ ಬುಧಾರಂಜ ಎನ್ನ ಬುಧಾರ ಸಂಕಾರಿ ಸಂಕಾರಿ ದಾಯ ಬುಧಾರ ಸಂಕಾರ ಎಂದಿತ್ತನ ಅವು ಗೊತ್ತು ಜಿ ನಮ್ಮೇರು ಸಂಕದರಿಟ್ಟು ತಿಕ್ಕದು ಬುರ್ದಿತ್ತೇನೆ ನಿನ್ನ ಅಮ್ಮೇರು ಸಂಕೋದಾಡಿಟ್ಟು ತಿಕ್ಕದು ಬಿಡ್ತೀನಿ ಹೋಯ್ತು ತಿಕ್ಕದು ಬಿಡ್ದು ನೀರು ಬೋಪಿನ ಅಲ್ಪ ತಿಕ್ಕಾಲ್ದಿನಿ ತಿಕ್ಕಾಲ್ದಿನಿ ಯಾರು ಅವಳು ತಿಕ್ಕದು ಬಿಡ್ತೀನಿ ತಿಕ್ಕಾಲ್ದಿನ ತಿಕ್ಕದೆ ಬಿಡ್ತೀನಿ ಜವೀರ್ ನಮ್ಮೇರು ತಿಕ್ಕಾಲ್ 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 ತಿಕ್ಕದು ತಿಕ್ಕಾಲ್ದು ಬಿಡ್ತೀನಿ ಅಣ್ಣ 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 ಈರ್ ನಾನು ಅಜಪ್ಪೊಡ್ಚಿ ಎನ್ನ ಬುಧಾರ ಈರೆ ಜಪ್ಪುಲಿ ಅಣ್ಣ ಎನ್ನ ಬುಧಾರ್ ಎನ್ನ ಬುಧಾರ್ ಎಂಚ ಶೇಖರಿ ವಾ ಒಲ್ಪಲ ಅವು ಎನ್ನ ಅಪ್ಪೆ ಪೆದ್ದನ ಅರೆಗೆ ಮೇಯ್ ಪೂರ ಕುಂಬಾರ ಶೇಖಾಯನ ಶೇಖರೇನ ಶೇಖರಿ ಶೇಖರಿ ಈ ಮಂಡೆ ಚಾಪಂಜ್ ಬ್ಯಾ ಬಾರಿ ಖುಷಿ ಆಂಡ್ ಶಂಕರ ನಿಕ್ ಈ ತತ್ ನಿಕ್ ನಾನೇನೆ ಬೇತೆ ಈ ತತ್ತ ಎಂಕೋಡ್ ಪಾಡ್ಯಾರ ಪಾಡ್ದಾಂಡ ಅಲ್ಲ ತೋಜ್ಜ ಅಣ್ಣ ಅವು ಎಲ್ಲ ಸೊತ್ತು ಮಲ್ಲ ಬಿಲೆತ್ತ ಮೌಲ್ಯ ಮಲ್ಲ ಐತ ತಟ್ಟೆ ಅಲ್ಗೊಂದುಂಡು ತಟ್ಟೆ ಅಲ್ಗೊಂದಿತ್ತು ನಾಯ್ಕ ರಡ್ಡು ಬತ್ತಿದ್ದು ಆರತಿ ಎಣ್ಣೆ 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 ಬಡ್ಚಿ ಒಂಜಿರ ಒಂತೆ ಬರ್ತತ್ತ ಎಣ್ಣೆ ಎಣ್ಣೆ ಒಂಜಿ ಹೊರಾಟ ತೊಟ್ಟೆ ಎಪ್ಪಾಡಿ ಎಣ್ಣೆಲ್ಲ ನಿಕ್ಕ ಪೋಯಿನವಳು ಆಂಡತ್ತ ಎಣ್ಣೆ ಬರ್ತದ ತಾರೈ ಅರಿ ಅತ ಕೂಡ ಹೊಟ್ಟೆ ಬಡ್ಚಿ ಏತಿ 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 ಎಣ್ಣೆ ಮಲ್ತ ಏತಿ ಎಣ್ಣೆ ಮಲ್ತ ಮಾರಾಜಿ ನೂತೈವ ಪ್ರದರ್ಶನ ನೋಡು ಎಂಚಿನ ಪ್ರದರ್ಶನ ಬಡೆ ಆ ನಿಕ್ಕುಂಡದ ನಿಕ್ಕಿ ನಾನು ಎನ್ನ ಕಣ್ಣೆದುರು ಮುನಿ ತೋಜನ ಅಣ್ಣ ಯಾನು ಈರಡ ಪಾತೆರ್ಜಿ ಕಡೆಗೆ ಒಂಜೇ ಒಂಜಿ ಶ್ಲೋಕ ಬಂಡದ ಮುಗಿಪೆ ಶ್ಲೋಕ ಬಂಡ ಶ್ಲೋಕ ದೇವ ನೊಲಿದರೆ ಬರಡು ಹಯನ ಹೋದು ಕೊರಂಟು ಕೊಡಿಪುವುದು ದೇವ ಮುನಿದರೆ ಚಿಗುರು ಬಾಡುವುದು ಶ್ಲೋಕ ಆಯ್ತು ಆ ವಚನ ಅವು ನಟ್ಟುನಾಯಕ ಶ್ಲೋಕ ಸೂಕ್ತಿ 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 ಅವು ಅಣ್ಣ ಕೊರ್ಲಣ್ಣ ದೇವೇರ್ ಕೊಡ್ತಾರತ್ತ ನಿಕ್ಕಿ ಎನ್ನಡ ನಾನ ಮೂಲಿಜಿ ಓಲು ತಿಕ್ಕಲ ಮಗ ನಿಕ್ಕಿ ಎನ್ನ ಕೊಡಿದು ಒಂಜಿ ಅಣ್ಣ ಈ ದೇವೆ ಈ ದೇವೆ ಪತ್ತೊಂದು ಅಡ್ಡ ಬುರು ಮಾರೆ ಈ ದೇವೆ ಬೊಕ ಆರು ಮಾತೆರ್ಲ ಪಣಪೂಜೆರು ಆರ್ನ ಒಂಜಿ ಜನ ಅದು ಯಾನ್ ಪನ್ಪಿಂದಾದ ಬಂಡ ದನಿಕುಲು ಹೊರ ಬಂಡಿರ್ದಾಡೆ ಮುಗಿನಂದೆ ಲೆಕ್ಕ ಆರು ಕೊರ್ಪೆಂದ ಬಂಡ ಕೊರಿಯರ್ ಕೊರ್ಪುಜಿಂದ ಬಂಡ ಜೀವ ಪೋನ್ಲ ಕೊರೆಯರ ಒರಿ ದಡವೆ ಸೊನ್ನ 100 ದಡವೆ ಸೊನ್ನ ಮಾತ್ರ ತಮಿಳ್ ಬಾತೆರಚಿ ತುಳು ಬಗಲು ಅರ್ಥಾಂಡ ನಿಕ್ಕ ದಿಕ್ಕನೆ ನೀ ಬೋಡೈನ ತೈನ ತೀನಾಯ್ತು ಮಾರ್ದು ದಾದಲ್ಲ ಬಂಜಿಗೆ ಬೋಡೈನ ತಿಲ್ಲ ಅವು ಏರೇರೆಗ್ ಪ್ರಾಪ್ತಿ ಏರೇರೆಗ್ ಯೋಗೊಂಡ ಆತೆ ಬಗೆ ಪಿನ್ನತ್ತಂದೆ ಅಣ್ಣ ಈರ್ ಹೆಂಗ್ ಕೊರ್ಲೆ ಈ ಹೆಂಗ್ ಕೊರೊಡ್ಸಿದ ಬಂಡ ನಾನು ಆಪಣ ಮಾರೆ ಆಂಡವ ಆಂಡ ಆಂಡವ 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 ஆண்டவ சொல்றா அண்ணா அருணாச்சல முடிக்கிறா ಈರಂತರ ಜಾಗದ ಮಣ್ಣು ಅಂತಿದ್ದೆ ತೊಡವೆಲ್ಲ ಕಿಲ್ಲಲ್ಲಿ ಕೊಡದು ಪೂಜೆ ಆಲ್ತಿಯ ಯಾನ್ ಆರೇನು ಮಣ್ಣು ಮಲ್ತಿ ಆ ಮಣ್ಣು ನಿಕ್ಕ ಕಾಣುತ್ತೆ ಉಂತರ ಮಣ್ಣು ಕೊಡೋದು ಪಕ್ಕಡೆ ಅಲ್ಪ ಹಾಲು ಮಲ್ಪುಣೆ ಮನಸ್ಸವು ನಿನ್ನ ಮನಸ್ಸಾವು ಈ ನಮ್ಮನೆ ಬಾಲ್ದಿ ಬತ್ತಂಡ ಶಾಶ್ವತ ಮುಗುಳ್ಡ ಮರ್ಲೆರಡ ಬಾತೆರ್ನ ನಮ್ಮ ಕಾರ್ಯಕ್ರಮ ಗಣಪತಿ ದೇವರನ್ನ ದರ್ಶನ ಸೇವೆ ಪೂರ ಮಲ್ತದೆ ನಮ್ಮ ನಮ್ಮತೆಗೆ ಹೋಗಿ ನಟುನಗಳ ಸವಾಸ ಅರೆ ಅನ್ನೆ ಕೊರ್ಪೇರು ನಿಕ್ಲೆಗ್ ಕೊರ್ನು ನನ್ನ ಇದು ಪ್ರಚಾರ ತಿಕ್ಕು ಜಮ್ಮ ಓಲು ಪ್ರಚಾರ ಉಂಡು ಅವಳು ಮಾತ್ರ ಆರು ಕೊರ್ಪಿನ ನಿಕ್ಲಂಚಿನ ನಟ್ಟು ನಕಲಿಗೆ ಕೊರಿಯರ್ ನನ್ನ ಬೇರ್ನ ಪುದಾರ್ ಹಾಲಾಪುಜ ನಿಕ್ಕಿಂದು ಮೂಲ ಅಗತ್ಯಂಡ ಅಕ್ಕಲ್ಲ ನೋಡಿ ಇಜ್ಜಿ ನನ್ನ ಅಮ್ಮ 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 ಅಂದ್ ಕೇನೊಂದು ಪೇರ ಅಣ್ಣ ಈರ್ನ ಮೋಣೆ ಎನ್ನ ಮೋಣೆ ಎನ್ನ ಕೊರ್ಪುಣ ಮೋಣೆ ತಂದು ಕುಡೂರಿ ಎಡದೆ ತೊಣ್ಣ ಮೋಣೆ ಓ ಆಯಾಗಿ ಯಾನು ಕೊರ್ಪುಣಿ ಬುಕಾಯಿ ಉಲ್ತು ಕೊರ್ಪುಣಿ ನಿಕ್ ದೇವೇರ್ ಕೊರ್ತೇರ ನಿಕ್ ನಿಕ್ ಏರ್ಲ ಕೊರಾಯಿರಿ ನಿನ್ನ ನಾಲೈದು ಮೆಡ್ತು ಅಣ್ಣ ಈರ್ನ ಪದಾರ್ಥ ದನಿಕ್ಲೆ ಏರ್ನ ದೇವೇರೆ ಸೂರಂಬೈಲು ಸುಗುಣೇಂದ್ರೆ ದೈತೆಗೆ ಸೂರಲ್ಪಾಡಿದ ಸೂರಂಬೈಲು ಸೂರಂಬೈಲು ಸುಗುಣೇಂದ್ರೆ ಆರ್ನ ಪದಾರ್ಥ ಕೇಚು ಕೇಚು ಆರ್ನ ಕೇಸ ಆವತ ಆರ್ನ ಬೇರ್ನೇರ್ದ ಕೇಶವೇ ಕೇಶವೇ ಆವು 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 ಅವು ಅವು ಅವ ಪೂರ ಪೂರ ಒಟ್ಟಿಗೂ ತೋಜಂಡ ಆವುಲ ನಟ್ನಗಲಿ ಊರ ಕೊರ್ಪೆಜ್ಜೇರ ಅತ್ತ ದೇವೇರೆ ಎಂಕ ಕೊರೋಡು ನಿಗಂಟು ಮಲ್ತಿತ್ತೆರ್ನ ಏರ್ದಾದ ನಿಕ್ ದೇವೇರೇ ಕೊರೋಡು ದೇವೇರೆ ನಿಗಂಟು ಮಲ್ತ ಈರೇ ದೇವೇರಲ್ಲ ಅತ್ತ ದೇವೇರೆ ಎಂಕ ಬೊಚ್ಚಿಂದ ನಿಗಂಟು ಮಲ್ತಿತ್ತೆರ್ನ ಇಂತ ಪಾರೇರೆ ಅಲ್ಲ ದೇವೇರೆ ಒಂಜೇ ಕಟ್ಟುಪಾಡ ಗೊತ್ತಿನ್ನ ಮಂಡ್ಯಗೆ ನಿನ್ನ ಹೇಗೆ ಬೊಕ ನಿಕ್ ನಟ್ಟುನೇ ಕೂಡ ಬಾರಿ ಮಲ್ಲ ಮಲ್ಲ ಅಂದು ಬಾತೇರಿ ನಟ್ಟೆ ನಮ್ಮ ಒರಿಯಡ್ರ ನಟ್ಟೆರೆ ಬಣ ಒರಿಯ ಬಾಕಿಲು ಪೋಯರೆ ಪಿದಾಡ್ನ ನಮ್ಮ ಸ್ವಾಭಿಮಾನ ನಮ್ಮ ಇತ್ತಿನ ಮಾತಾ ಉಂತಾವಡು ಬಾರಿಕ್ಕಿದಿವಡು ಈ ಬೊಕ ಆಜನ ದೇವೇರಿ ದೇವ್ರ ಬಣ್ಣ ಕೊರ್ನಿತುಲ ಈ ಬೊಕ ಈರೆಗೆ ದೇವೇರಿ ಕೊರ್ತೇರಿ ಈರೆ ಕೊರ್ತೇರಿ ಮಂಡ ಅಂಚ ಬಣ್ಣ ಬರಣ್ಣ ಆಪ್ನ ಶಂಕರ ದಾನೆ ಒಂಜಿ ಪಾತೆರ ಬನ್ನಡಮ್ಮ ಆಯ್ತಾವು ನಮ್ಮ ರಡ್ಡು ಜನ ನಟ್ಟು ನಕುಲು ಅಂದು ಇತ್ತ ನಿಕ್ಕ ತಿಕ್ಕಂಡು ಎಂಕ ತಿಕ್ಕಿಜಿ ಅಂದು ಈ ಐಕ ಆಲೋಚನೆ ಸಂತೋಷ ಪಡೆಯೊರ್ಚಿ ನಿಕ್ಕ ತಿಕ್ಕಣಂದಲ ಸಂತೋಷ ಪಡೆಯೊರ್ಚಿ ಎಂಕ ತಿಕ್ಕಣಂದಲ ಸಂತೋಷ ಪಡೆಯೊರ್ಚಿ ನಿಕ್ಕ ತಿಕ್ಕಿನವು ನಿನ್ನತ್ತು ಎಂಕ ತಿಕ್ಕನ್ನವು ಎನ್ನತ್ತು ಎಂಕ್ ನಿಕ್ಕ ತಿಕ್ಕಿನವು ಎಂಕ ತಿಕ್ಕರ್ಲ ಯಾವು ಎಂಕ ತಿಕ್ಕನ್ನವು ನಿಕ್ಕ ತಿಕ್ಕಂದೆ ಪರ್ಲ ಯಾವು ಎಂಕ ತಿಕ್ಕಿನವು ನಿಕ್ಕ ತಿಕ್ಕೊಂದು ಈ ಕನುಟ್ಲೆ ನಡ್ಚಿ ಮಾರ್ಲು ಅತ್ತೋಡು ಕೊರಿಯರೆ ದೇವೇರು ಕೊರ್ಪೇರಿಂದ ದೇವೇರು ಕೊರ್ಪೇರು ಮಲ್ಲಾರು ಏರಣ್ಣ ಎಲ್ಯಾರು ಓಲಣ್ಣ ಕರುವೇರೆ ಗುರುಕುಲು ನರಮಾನಿ ಕಾಯುಲು ಮಲ್ಲಾರು ಏರಣ್ಣ ಇಲ್ಲಾಯಿ ಓಲಣ್ಣ ಕಲ್ವೇರೆ ಗುರುಕುಲು ನರಮಾಣಿ ಕಾಯುಲು ಕರಿದು ದಿನೋನು ಓ ಕೇಚು ಗೋದನಿಕುಲೆ ದೇವಸ್ಥಾನದ ಒಂಜಿ ಪ್ರಕರಣ ನುಡಿದುಕ ನಮ್ಮೊಂಜಿ ರಡ್ಡ ಆಲೋಚನೆ ಅಲ್ಪ್ಲೆ ಕಾಣ್ ಅವೇ ಈರು ದೇವರನ್ನ ನಂಬರ್ನಲ್ಲ ಇರ ಏಕಾಗ್ರತೆ ಇಜ್ಜಂಡದ ನಿಂಗೆ ಗೊತ್ತಾಯ್ತು ಅವು ಪಂಡೆ ನಟ್ಟುನ ಏರಿ ತೋರದೆ ಇರ್ತದ ಅಂದೆ ಆಯ್ ಕೆಲವು ಪನ್ಪುನ ತೂನಗ ಅಧಿಕ ಪ್ರಸಂಗಿನ ದಾಯ ದೀಪ್ನ ಅಂದಾತನೆ ನಟ್ಟುನ ಎಂದಲ್ಲ ಮನಸ್ಸಿಗೆ ಹಾಕಿಲೇಕ ಮಾತಾಡೋದಂಡ ಮುಕ್ಕೋರ ಖುಷಿ ಆಯ್ತು ಅಂದು ಈರ್ನ ಯೋಗ್ಯತೆ ಎಂಚಿನ ಅಕ್ಲ ಹಣೆ ಬಾರ ಎಂಚಿನೆ ಬಿಡು ಆಪೆದೇ ಇಲ್ಲ ಆಪೆದೇ. ಆಯ್ ನಿಜವಾದ ನೆಂಗೆ ಆಡ ವಾರಿ ಖುಷಿ ಆಂಡ್ ಅಂದಿಯೇ ಆಯ್ ನಿಜವಾದ ಕೊರೋನಾ ಕಮ್ಮಿ ಆಂಡ್ ಆಯ್ ನಿಜವಾದ ನಾಯಿ ನಟ್ಟುನ ಯಾರ ಬಲ್ಲಿತ್ತಂದು ಆ ಆಕೆ ಮನಸ್ಸು ಇತ್ತಂಡ ಆಯ್ ಆ ಕಾರು ಬತ್ತದು ದನಿಕುಲ ಈರು ದೇವರನ್ನ ಉಂಡತ ಅಂದು ಸತ್ಯಲ ಎಂಕ್ ಇತ್ತನೆ ಬರದೆ ತೂರು ಕಂದ ಒಂಜಿ ಕ್ಷಣ ಈರು ದೇವರಾದ ಪೋಯಿಜಾರ ಅಂಚ ಜನಕ್ಕಲ್ನ ನಾಲೈಡು ಪುಣ್ಯ ಬೊಕ್ಕ ಆತೆ ಆತೆ. ನರಮಾನ್ಯನ ದೇವೇರು ಮನ್ಪೇರ್ಲ ಪುಂಡು ಬೊಕ್ಕ ಕುಲೆ ಮನ್ಪೇರ್ಲ ಅಪ್ಪುಜಿ ಅದೇ. ಅತ್ತೆ ಇಂದು ಕೆಚು ಓ ಇತ್ತು ಹೂ ಅಲ್ಪ ಒಂಜಿ ಬುತ್ತಿ ದಿಂಜ ಅದಿತ್ತ ತಾಯಿ ಎಂದ ಅಂದಾಜಿ ಅಜ್ಜಿ ಅವಳಕ್ಕೆ ಏನು ಹೊಡೆದೇ ನೀರ್ಡ ಅವು ಐತೆ ಚೀಪೆದ ಬೇತೆ ಕಾರದ ಬೇತೆ ಮತ್ತೆ ಬೇತೆ ಬೇತೆ ತೆನಸಲು ಪಂಡೆ ನಮ್ಮ ಮಲ್ಲಕಲು ತಿನ್ಪುನಂಚಿನ ತೆನಸು ಪಾಪ ನಟ್ಟುನ ತಾಯಿ ಏ ಅಂಚ ಆಯ ಒಂಜಿ ಆ ಒಂಜಿ ವಿಶೇಷ ವನಸು ದೇವಸ್ಥಾನ ಮಲ್ಪ ಅಂದ್ ಒಂಜಿ ಖುಷಿ ಆದ ಅದ ಅಣ್ಣ ಒಂಜಿ ನೆಂಪುದಿಯೋಡು ಓ ಐನ್ ಈಪೆದ ಆಗೋರು ಆಗ ತೋರದ ಆಗೋರು వచ్చಿ ತತ್ತದಲ ಅಯ್ ಮಾದಿಕರು ಸಂಗಿ ಬೇದ ಬೋಡ ನಟ್ಟು ನಕ್ಕಲ್ಡ ಬೇದ ಬೋಡು ದಾಯ ಗೊತ್ತುಂಡು ಆಯಾಗ ಅನುಭವ ಆವಡವು ಯಾನೇ ಕಡಪುಂಡು ಅಂದ್ ನೋಡು ಬೊಕ್ಕ ಈಪೆದ ಎಡವ ನೋಡು ಇಂದು ಅಣ್ಣ ಖುಷಿ ಅದು ಕೊರ್ನಾಗೆ ಈ ಆಯಗೋರೋಡ್ಚಿಗೆ ಆಯಗೋರೋಡ್ಚಿಗೆ ಅವು ಆಯಡ ನಮ್ಮ ಖುಷಿ ಅಂಡ ನಾನು ಎಲ್ಲೆಲ್ಲ ಕೊರುವ ಕೊರುವ ದಾಯ ಗೊತ್ತುಂಡ ಆಯ ಆಪೆದಾಯ ಗೊತ್ತಾವಡು ಮಲ್ಲಾಕ್ಲೇನು ಎದುರು ಪಾಟುಂಡ ದಾಯ ಪುಂಡು ಕೆಲವು ವಿಷಯಡು ಮಲ್ಲಾಕ್ಲೇಡ ಇಂಚ ಪಾತೇರೋಡು ಕಲ್ಪೋಡಾಕ್ಲು ಮುಕ್ಳು ಎನ್ನಿದೆ ದೇವೇರು ಕೊರುವೆ ದೇವೇರು ಕೊರಾಡು ಆತದಾಗ ನಮ್ಮ ಹೊರ್ಕ ನಮ್ಮ ಹೊರ್ಕ ಬುದ್ಧಿ ಗೊತ್ತಲ್ಲ ನಮ್ಮಲ್ಲ ಒಂಜಿ ಬರ್ತಗು ದೇವರ ಯಾರವಲ್ಲಿದೆ ಅಂಡೆ ಅಂಚ ಮರ್ಲು ಪೂರ ಬಿರಿಯೋಡು ಕೇಚೋ ಇಂದು ನಮ್ಮ ಒಂಜಿ ತಿಂಗಳು ಉಂಪುನ ತುಂಡ ಅಂದಿಟ್ಟತಿ ಮಲ್ಲತ್ತೆ ಅಯ್ಯ ಇವೆಲ್ಲ ತೂವಚ್ಚಿ ದಯವಂಡ ನಿಕ್ಕು ತಿನ್ನರೆ ಬೇತೇನೆ ಎಂಕದಲ್ಲ ಈರು ಮುಳು ಕಮ್ಮಿ ಮಲ್ತದಾರ ಕಟ್ಟು ನಕಲೆ ಕೊರ್ಪುನೆಟ್ಟು ಉಂಪಿನಂಚಿನ ಅನಿವಾರ್ಯ ಎಂಕದ ಅಂಚ ಆಗ ತೋರೋದಾಗ ಒಂಜಿ ಬಿಟ್ಟು ನೀರು ಸಮೇತ ಕೊರೆ ಯಾನ್ ಕೊರ್ನಂದೆ ಪಂಡು ಈರು ಕೊರ್ನೆಂದು ಪನ್ನುವ ಒಕ್ಕ ಈರು ಪಂಡಿನ ಪಾತೆರ ಇನಿ ಮುಟ್ಟ ಮೀರ್ನಾಯನ ಪಾತೆರ್ನಾಗ ಈರು ಪಾತೆರ್ನಾಗ ಒಂಜಿ ಎದುರು ಪಾತೆರ್ದು ಹೋಪಿನವು ಅಂಚಂದ ಈರು ಪಂಡಿನ ಪಾತೆರ ಇನಿ ಮುಟ್ಟ ನಡಪಂದೆ ಕೊಲ್ಲುದಿನೇನು ಐಟ್ ಎಂಕ್ ಬಾರಿ ಖುಷಿ ಬೊಕ್ಕ ಈಯೇ ಪೋದು ಕೊರ್ನ ದಾನೆ ಬಿಡುತ್ತರ ಈ ಅಣ್ಣ ಬಗ್ಗೆ ಒಂಜಿ ಮಲ್ಲೇಟ ಪನ್ಪ ಆಪೆ ತಾಯ ಉರಿಯೋಡು ಈರೆಗೆ ಆತ ಯಾವುಂಡ ಆನ ಮಲ್ಲ ಬಜ್ಜಿ ಪುಡೌಡು ಈರೇನು ಕುಡೋರಿ ಮಿತ್ತದಿಯೇಂದಾನ ಇತ್ತನೇನು ಕೊರ್ದು ಆಂಡು ಮುರಾಣಿ ಆಯಗೋರಿಯಾಗಿ ಇರು ಸೊಂಟದ ಪಟನುಲು ಜಾರದ ಕೊರ್ತು ಜಾರಿ ಮನಸ್ಸು ಪಂಡ ಅಂಚ ಈರ್ನ ಮನಸ್ಸು ಪಟ್ಟೆನು ಉರ್ಕು ಆಯ್ತು ಬಂಗಾರದ ಉರ್ಕಿತ್ತು ಅದು ಪೆರ ಬೇಲೆ ಬೇಲೆ ಆಲಜಿ ಪಂಡ ಅವು ಮನಸ್ಸು ಆರೇನು ಓರಿ ಮಿತ್ತು ದಿಯೇಂದಾನ ಆಂಡ ಆರು ಆರು ಮಿತ್ತು ಸ್ವರ್ಗೋ ಬೋದ ಆಂಡಾರು ಪತ್ತು ಬೇ ಕೈತು ಪದ್ರಾಡು ಉಂಗಿಲೆತ್ತು ಇತ್ತ ರಡ್ಡೋರಿದ್ದೀನಿ ಅವು ಇಂಚ ಪದ್ರಾಡು ಉಂಗಿಲ ಪೂರ ಅವಳು ದೀದಾತನ ಕೆಲವು ರಡ್ರಡ್ ದೀಪ ಕೆಲವು ಇಂಚ ನಂಗೆ ಪಂಡಿ ಬಿಟ್ಟು ಕೋರ್ನೆಟ್ ಅವಳ ಪೊಣ್ಣು ಜೋಕುಲು ಬುಲ್ತಂದಾಂಡ ಕನವು ಬೇಗ ರಡ್ಡು ಬೆಂದಿರ್ದಿತ್ತು ಅವು ವೀನಗ ಜಾರ್ ನಾವು ಅವೇ ಅವೇ ಉಂಗಿಲ ಉಂಗಿಲ ನಂಗೆ ಲೆಕ್ಕ ಜಾಗ್ರತೆ ಕೊಡ್ದು ಬರವ ಬರ್ಬೇ ಕಾಂತಿನಾಡುದೆ ಕೇಶವಿನಿನ ಕತ್ತಲೆ ಸಾದಿಡು ಸತ್ಯದ ಚೀಟಿಗೆ ಪಗೆಲ್ಲು ಜೀಟಿ ಗೀಚಿದೆ ಅವು ಕತ್ತಲೆ ಪೋನಗ ಪೋನಗ ಅವು ಸತ್ಯದ ಜೀಟಿಗೆ ಅಣ್ಣ ಕೊರ್ಲೆ ಅಣ್ಣ ಅಮ್ಮ ಪಪ್ಪ ದೇವರು ನಿಕ್ಕಲೆ ಕೊಡ್ತಾರತ್ತಣ್ಣ ನಿಕ್ಕಲೆ ದೇವರಣ್ಣ ದಾಯ್ತಣ್ಣ ಕೊರ್ಲೆ ಅಣ್ಣ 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 ದಾಯ್ತ ಅಲ್ಲ ಕೊರ್ಲೆ ಅಣ್ಣ ಅಣ್ಣ ದಾಯ್ತ ಅಲ್ಲ ಕೊರ್ಪುಜಿ ಹೂ ಕೊರೋಡು ಅವೇನೇ ನಿಕ್ಕು ಕೊರಿಯರ್ ಬರ್ತದೆ ಅಣ್ಣ ದೇವೇರಿ ಹಿರೇಗೂ ಕೊಡ್ತೀರಿ ಎಂಕು ಕೊಡ್ತೀನಿ ಅತ್ತೆ ದನಿಕುಲೇ ಹೀರೇ ದೇವೇರಣ್ಣ ಹೀರಿ ಎಂಕು ಕೊರಿಯರ್ನ ದೇವೇರಿರೇ ಕೂಡ ಕೊರುವೆ ఆయన ಮಾತಕ್ಕೆ ನೋಡಿ ಚನ್ನ ಹೀರೇ ದೇವೇರ ಎನ್ನ ಅಡಿ ಮೇಲ್ ಮಲ್ತು ಪಾಡುವ ಅಣ್ಣ ಒಂದು ಸತ್ಯದ ಜೀಟಿಗೆ ಅಣ್ಣ ಒಂದು ಈ ಓಡೆ ಜಂಜಿ ಗಡಿಪಿಯರ್ ವಿದ ಅಂಚತ್ತು ಕತ್ತಲೆಗೆ ಬೋರ್ಡ್ ಆಪುಣ ಅವೆ ಕತ್ತಲೆಗೆ ಜಂಜಿ ಗಡಿಪಿ ಸತ್ಯ ಅಂದ್ ಪನ್ಪುಣ ಅವು ಜೀಟಿಗೆ ದಲೆ ಕನ್ನ ತೆಕ್ಕಾನಂದಾನ್ಲ ಅವು ಪೊತ್ತೊಂದೇ ಪುಂಡಿಯಪ್ಪ ಅನ್ಲ ಅಂಚೆನೆ ದೇವೇರು ಕೊರ್ನುಂದಾಂಡ ಮಾನವ ಕೊಟ್ಟದ್ದು ಮನೆ ತನಕ ದೇವರು ಕೊಟ್ಟದ್ದು ಕೊನೆ ತನಕ ನೆನಪಿಪ್ಪಡು ಅಣ್ಣ ಎಂಕ್ ನೆಂಪುಂಡು ನಿಕ್ಲೆಗ್ ನೆಂಪು ಅಣ್ಣ ಅಂಡಾತಿ ದಾಯ್ತಾನ ಕೊರ್ಲೆ ದಾಯ್ತಾನಲ್ಲ ಜಿಂದ ಅಣ್ಣ ಭಾಗ ಒಂದು ನಟ್ಟುನಯ ಭಾಗ ಒಂದು ಈ ಭಾಗ ಎರಡು ವಿಭಾಗ ಮಲ್ತೊಂಡು ಏರ್ದು ಗೊತ್ತಾಪುಜಿ ಭಾಗ ಎರಡು ಉಂದಾಯ ಬನ್ನಿ ನಿನ್ನ ನಿನ್ನನು ಭಾಗ ಮಲ್ತ ಇಂಚಿನ ರಡ್ಡು ಆಪುಂಡು ಅಂಚ ಆಯ್ತು ನಾಲಾದೆ ಉಂಡಣ್ಣ ನಾಲಾದೆ ಅಲ್ಲ ಅವು ದನಿಕುಲು ಉಂಬ್ಯಾಗ ಹೊರ್ರೆ ಅಂತ ಹೇಳಿ ಯೋಗ ಒಕ ಮನುಷ್ಯ ನಾಲೈದ ಲೆಕ್ಕ ಉಪ್ಪೆರವಲ್ಲ ದಯನೆ ಮಲ್ಲಿಗೆ ನಿಜತ ಭೂಮಿಡುಗೆ ಬಯೋನಿದಾಂತಿನ ಬದುಕು ದೂರುಗೆ ಬಯೋನಿದಾಂತಿನ ಬದುಕು ದೂರುಗೆ ನ್ಯಾಯ ನೀತಿನ ದೆತ್ತು ತೋಜವು ದೇವಿರೀರ ನ್ಯಾಯ ನೀತಿನ ದೆತ್ತು ತೋಜವು ದೇವಿರೀರ ದಯನೆ ಮಲ್ಲಿಗೆ ನಿಜದ ಭೂಬಿಡ ಅಯ್ಯ ಆ ಆ ಆ ನಿಕ್ ನಲಿಪೇರೆ ಸಣ್ಣ ಈರು ದೇವೇರು ನಟ್ಟು ನಕಲು ನಲಿಪೇರೆ ಅಂಚ ಉಂಡ ಅಂದೆ ಅವು ನಟ್ಟು ನಾಯನ ಗಾಂಭೀರ್ಯತೆ ಪೋಪು ಅಂದು ಎಂಕ್ ಮಕರ್ ಮಲ್ಪರ್ ಮಾರೆ ನಿಕ್ಲೆ ನಲಿಪೇರೆ ಸಣ್ಣ ನಿಕ್ಲೆ ಅಯ್ಯ ಈರತ್ತು ಆರು ಈರು నేను ಕೊರ್ದುಗಾಡ ಪುಣ್ಯರಿ ಎನ್ನದ ನಿಕ್ಕಳು ಆರು ಸಪುರದಾರಿ ಅಂದೆ ಆರು ನಿಜವಾದಲ್ಲ ದೇವರಯ್ಯ ಅಂದಪ್ಪ ಅಂದ ಅಂದು ಯಾನು ಪನ್ನೆಕ್ಲ ಯಾರು ಮಲ್ತನೆಕ್ಲ ಸರಿಯಾ ಅಂದು ಕೆಲವು ಮತ ಪನ್ಪೇರು ದೇವೇರು ಕೊರ್ಪೇರು ದೇವೇರು ಕೊರ್ಪೇರು ಮೇಲೆಗತ್ತನ ಮಂಗನಕ್ಲು ದೇವೇರು ಎಂಚ ಕೊರ್ಪುನು ದೇವೇರಾದ ಬತ್ತದು ಕೊರ್ಪೇರ ದೇವೇರು ನರಮಣ್ಯನ ರೂಪಡು ಬತ್ತು ಕೊರ್ಪೇರು ಆ ರೂಪಡು ಬತ್ತದು ಕೊರ್ಪೇರು ಗೊತ್ತು ದೇವೇರು ಕೊರ್ಪೇರು ದೇವೇರು ಕೊರ್ಪೇರು ಕುಳ್ಳುಂಡ ಉಪವಾಸನೆ ಜಪ್ಪಡಾತಿ కొంచెం బుత్తి కొరి అన్న నిక్కలే కత్తనకులు ఇత్తినట్టన్న పొర్తు పొర్తుకు కత్తలేపనే పొర్తు పొర్తుకు బరసార్పును పొర్తు పొర్తు బొల్పాపును నిక్కలే కత్తనకులు దాని నకలు ధర్మ అనుపునకులు ఇత్తినట్టన్న ఏతో జన ఎన్నెల కత్తన నట్టు నకలు బంజి దింజునన్న అన్న దేవేరన్న నిక్కలు ఆర్డల పల్లెన్న అవే దనికుళ్ళ నిక్కి ఆను వనసు తెనసును ముట్టాదేందు పంపిన విచారను ముట్టవన్బే ఐదు బొక్క ఆ బుత్తిడి ఎంచిన కొడతారు అವು ಪೂರ ನಿಕ್ಕಿ ಪೂರ ತಿನ್ನ ಬಂಜಾರ ತಿಂದದು పొర్లు చెప్పు నాలుగు ದಿನ ನನ್ನ ನಟ್ಟಿಯರ ಎಂಚಿ ದೇವಸ್ಥಾನದ ಅಂಚಿ ಬರೋಡ್ಚಾವ ದಾನೆ ಒರ್ಲ ಸೈಯಾಡು ಬರ್ಪೇನ್ ಬೇರೆ ಬುತ್ತಿ ಕೊರಿಯ ಅಂದು ರಡ್ಡು ಉಪ್ಪಿ ನೀರ್ಲ ಒಣತು ನಾನು ಒಂಜಿ ದೇವಸ್ಥಾನದ ಅಲ್ಪ ಮೂಲು ಒಳ್ಳ ನೀರು ದಿಕ್ಕಂದ ನೀರು ತಿಕ್ಕೊಂಡು ಅಂಡ ಅಂದು ಮಾತ ತಿನ್ಪುನ ಅಕ್ಲು ತಿನ್ಪುನಪ್ಪುನಾಗ ಅಕ್ಲು ಬರ್ಪುನ ನೀರು ಅಂಜಿ ರಡ್ಡು ಕುಪ್ಪಿ ಕೊಣತುದಾರ ಆ ಒಂಟೆ ಆರ್ಪುನ ನೀರು ಉಂಡತಿ నేను ತಿನ್ಲ ಒಲ್ಲಂದಿಟ್ಟು ಅಜೀರ್ಣ ಅಂದಾನೆ ಬಿಸಿಲು ನೀರು ಬಿಸಿ ನೀರು ಬಿಸಿ ನೀರು ಬಿಸಿ ನೀರು ಬಿಸಿ ನೀರು ಅವ ತಿಂದು ಅಜೀರ್ಣ ಆಂಡಂದಾನೆ ಯಾನ್ ಪತ್ತೊಂದು ಬರ್ಪ ಅವ ಉರ್ಲು ತಿನ್ಲ ಆಗ ದಾಲ ಕೊರೊಡ್ಚಿ ಪನೇರ ಬಂತೇರಿ ಯಾನ್ ಪನ್ಪಿನತ್ತೆ ದನಿಕುಲು ಬಂತೇರಿ ಇಂದು ಭಾಗ ಒಂದು ತಿನ್ಪುನ ಉಂಡ ಅಜೀರ್ದೇರಿದೆಲ್ಲ ಕತ್ತನುಂಡತ ಉಂಡ ಐಟು ಉಪ್ಪು ಐಟು ತೂಲ ನಾಡು ಒಲ್ಲ ದೀವ ಅಂದೆ ಪೇರ್ ದಯಪಣ ಆರು ಉಣ್ಣಾಗ ತಿನ್ಪೇರತ್ತ ಅವೇನೆ ನಿಕ್ಕೆ ಕೊಡ್ತೇನೆ ಕಡ್ಡಿಲ್ಲಪ್ಪ ಕೂಲಿಗಾಡ್ನ ಕಡ್ಡಿ ನಿಂಗೆ ಅಲ್ಪ ಉರುವಲ್ ಉಂಡ ತೈನ್ ಪಾಡು ಬರ್ಪೇನ್ ಕೊರ್ಪೇರು ಕೊರ್ನೆ ಸರಿಟು ಕೊರಂಡದಾನೆ ಸರಿಟು ಅಂದು ಬಕ ದೆಕ್ಕೇರ ಅಂದ ಲಿಂಬೆದಲ್ಲಿ ಬಿಟ್ಟು ತೊಂದರೆ ಓಲುಲ್ಲ ಮಾರ ಲಿಂಬೆದವಳಿತ್ತ ನೀರಿಡು ಕೈ ದೆಕ್ಕರ ಕೊಣತ್ ಕೊರಡೆ ಈ ಓಲು ಕುಲ್ಲು ಯಾನು ಓಲ್ಲಪ್ಪೆ ಇನ್ನೇನು ತೂಲ ಅಂದ ನಿಕ್ಕ ಎಡ್ಡೆ ಅಂತ ತಿನ್ಪುನ ಯೋಗ ಮಾರೆ ಯೋಗ ಯೋಗ ಅಹಂಕಾರ ಮಲ್ಪೆರಲ್ಲಿ ನಿಕ್ಕದನೆ ನಟ್ಟೆರೆ ಆತದನೆ ಎಂಜಿನಕ್ ಕಟ್ಟೆರೆ ಆತದನ್ನ ನಿಕ್ಕಪ್ಪ ಪನ್ನೇರ ಜಾಕಲ ಇತ್ತನೆ ಮಲ್ಲ ಸಾಂಗತ್ತಿದೆ ಕಾಲ್ತ ಅಣ್ಣ ಹಿರೇ ದೇವರು ಅಂತ ನಿಕ್ಕುಲೊಂಜಿ ಬುತ್ತಿ ಬತ್ತದ ಅಂದ ನನ್ನ ತುಲ ದಿನಾಲ ಎಂಕ್ ಒಂಜೊಂಜಿ ಇಲ್ಲಾಲ ಹಿಡಿದು ಬುತ್ತಿ ದೇವೇರು ಕೊರಿಯರ್ ನನ್ನ ಉಂಡತ್ತ ಶಂಕರ ಎಂಚ ತಿಕ್ಕು ಅಂದ್ వంಡ್ರ ಆವು ಆವು ತಿಕ್ಕು ತಿಕ್ಕು ದೇವೇರು ಎಂಚ ತಿಕ್ಕುಂಡ ತಿಕ್ಕಾಡು ಆಯ್ಕ ಮೋನೆ ತಿನ್ನ ಬೇಜಾರ್ಲ ಏಪಲ್ ಒಟ್ಟಿಗೆ ಇಪ್ಪತ್ತು ಒಟ್ಟಿಗೆ ಇಪ್ಪತ್ತ ಏಪಲ್ ಪರಿಮಳ ಅರ್ಪಣ ಚಂದ ನಿಕ್ಕಾಡು ಅದೋನು ನನ್ನ ಜಾಗ್ರತೆ ನೀರು ಅಂತೆ ಬತ್ತೊಂದೆ ತಿನ್ನಿಯರ ಸುರು ಮಲ್ಪ ಅವ ದೊಂಡೆಡ್ತಿ ಕಾಲದ ಸೈವ ಜೂವಲ ಮಲ್ಲೆ ಉಂಟು ನೀರು ದೇವೇರು ಕೊರಂದ್ರ ಎಂಚಲ ಕೊರ್ಪೇರು ಅನ್ಕೊಣೆ ಕುಂದು ಅತ್ತ ಇಜ್ಜಿಂದ ಅಕ್ಲೆ ಗೊತ್ತು ನಮ್ಮನೆ ಬರ ಇಜ್ಜಿಂದ ಆಯ ಹೆಂಗ್ ಕೊರ್ಜೇನ ಎಂಕ್ ಕೊರ್ಪುಜಿಂದ ಅಕುಲ್ ತೀರ್ಮಾನ ಮಲ್ತಿಜಾರ ಐಕ್ಯ ಪನ್ಪುಣ ದೇವೇರು ಮನಸ್ಸು ಮಲ್ತೇರ್ನ ಆತ ಆಯ ಒಂಜಿ ಮೋಕೆಡು ಕೊರಿಯತ್ತ ಆಯ್ ಒಟ್ಟಿಗೆ ಇಪ್ಪುಣೆ ತಿಂದಿಜೇಂದ ಆಗ ಬೇಜಾರಾಪುಜ ಒಯ್ಕಲ ಇಲ್ಲಡೆ ಬೋದು ತರೆಕ ಬೇಕ ಮೀದ್ ನಿನ್ನೊಂಜಿ ತಿನ್ಕ ಅಂದ ದೇವಸ್ಥಾನದ ಮುಟ್ಟ ಬರೋದಿಲ್ಲ ಅಂದಿ ದೇವಸ್ಥಾನ ಗಣಪತಿನ ದೇವಸ್ಥಾನ ಅಲ್ಲಿ ಎದುರು ಕಾಣಿಕೆದ ಡಬ್ಬಿ ಅವಲವಲು ಕುಡಿಯುವ ನೀರಿನ ವ್ಯವಸ್ಥೆ ಅಲ್ಲ ನನ್ನನ್ನು ಉಪಯೋಗಿಸಿ ಬೇರೆ ನೀರಿನ ಸಾವು ಉಪಯೋಗಿಸ ಕಜಾವುದಯ ನನ್ನನ್ನು ಉಪಯೋಗಿಸಿ ಅಣ್ಣ ಹೆಚ್ಚಿನ ಕೊಡ್ಲಣ್ಣ ಅಯ್ಯೋ ದೇವರ ಅಣ್ಣ ದೇವರೇ ದೇವರಣ್ಣ ಈರು ನರಮಣಿ ಅತ್ತಣ್ಣ ಈರು ದೇವರು ಅಲ್ಲ ಯಾನ್ ಅರಮನೆ ಅತ್ತಿಗೆ ಈರು ದೇವರಿಗೆ ಅಂಚತೆ ನರಮನೆ ದೇವೇರಿ ಎಂಚಲ್ಲ ಶಂಕರೇತ ಅಂಚ ಮತ ಸಮ ತಿನ್ನನ ಮತ ಎತ್ತತ ಊರ ಆಗಿ ಬೊಕ್ಕ ನಟ್ಟು ನಕಲೆ ಗುರ್ಪಿನೇನು ಎಂಕು ನೀರ ಮರಲೆ ಎಂಚಿನ ಅಣ್ಣ ಬುತ್ತಿ ಬೈದಿನವ ಬುತ್ತಿ ಬೈದಿನ ತಂಬೀರ್ ಬತಾತೀನಿ ಯಾನ್ ಪತ್ತೊಂದು ಬೈದೆ ಅಂದು ಬೈದಿನಾಗೆ ಮನತ್ತೇನ ತಿಂದಾನ ಆತ ತಿಂದಾನ ಈತ ದಿನ ಹಾಳಾಪುಜಿ ಈತ ದಿನ ದೀಯ ಮನ ದನಿಗೆ ತಲ ಒರಿಂಡ ತೀಯ ಮನ ದನಿಗೆ ಕೊಂಜ ನಮನೆ ಮೂರಿ ಅತ್ತ ಅಂಚತ್ ಎಂಚತ್ತಿನಿ ಎಟ್ಟೆತ್ತಿನಿ ಮನಸ್ಸು ಆತ ಅವು ಎಂಕಲ ಇಲ್ಲ ಅಲ್ವರ ನುಪ್ಪು ಮತ ಬೊಲ್ತು ಬೊಲ್ತು ಅವು ನೆಯ್ತನ್ಪು ಅಂದ ಅವು ಎಂಕಲ ಇಲ್ಲ ಮಧ್ಯಾಹ್ನ ಬರೋ ಒಂಜಿ ಪೊರ್ತುಗು 14 ಬಗೆ ಅಂದ ಬೊಕ್ಕ ಎಲ್ಲ ಒಂಜಿ 14 ಜನ ಆನಿ ಮುಜೆ ಬಗೆ ಪುಂಡಿಲ ಊರ್ದ ಹೋರಿಲ ಬೊಕ್ಕ ಬಾರೆದ ಈರೆಲ್ಲ ಓಕೆ ಇಂಚಿನಿ ಅಕ್ಕಲ್ಲ ಪೂರ ಐನ್ ಪೂರ ದಾಯ ಪಣಿಯರ್ ಹೋಪರಿ ರೇ ನಮ್ಮ ಗೊತ್ತಾವ ಚಂಬೆ ನನ್ನ ಗೊತ್ತಾಪುಣೆ ಪೂರ ಗೊತ್ತಾದ ಆತ ನೀರು ದಾದ ದಾನೆ ಅಂತ ಒಣ ಚಡ್ಡೆ ಎತ್ತಿ ಭಾರಿ ಅಡ್ಡೆ ಅಂದು ಹೌದಾ ಬೆಚ್ಚ ಜನ ಅಯ್ಯೋ ಕೈಪಾಟ್ನಾಗ ಎಂಚಿನ ಬೆಚ್ಚ ಬೆಚ್ಚ ಕೊಂಚ ಪರಿಮಳ ತುಪ್ಪ ಎಂಚಿನ ವಾಸನೆ ಸುವಾಸನೆ ಪರಿಮಳ ಸುವಾಸನೆ ಭಾರಿ ಭಾರಿ ಅಡ್ಡೆ ಅವು ಬೊದ್ದುಲಿ ರೀತಿ ತೋರೋದೆ ಭಾಗ ಎರಡು ನಟ್ಟುನಾಯ ಭಾಗ ಎರಡು ಒಟ್ಟು ಗೊತ್ತು ಓಡಿ ಹೋಗ್ತಿ ನೀರು ಗೊತ್ತು ಅವು ಇರು ಮೂರನೇ ಬುತ್ತಿ ಕೊಣತು ಕೊರಿಯಾರ ಬುತ್ತಿ ಕೊಣತು ಕೊರ ನನಿ ಆಯವತಿ ಐದು ಕಜ್ಜಿ ಐದು ಎದುರು ಕುಲ್ಲೊಂದು ತಿಂದಾಗ ಆಗ ತುಯ್ಯರ ತಡೆಯರ ಕುಲ್ಲೊಂದು ನಾನು ಕೈಬಾರ್ದು ತಿಂದದ್ದು ಹೋಗೋಣ ಸೀದಾ ಪೋತೆ ತಿಂದೆ ತಿಂದು ತಿಂದದ್ದು ಎಂಕ್ಲ ಬೊಕ್ಕ ಹೆಚ್ಚಲ ಅಂಡು ಕಾಯಿಲೆ ಬಾಯಿಗೆ ಏತು ಒಂದಿತ್ತೆ ಆಗ ಬೊಕ್ಕ ಒಂಜಿ ಬುತ್ತಿದ್ದೇನೆ ಆಗ ಕೊರಿಯ ಅಂಚ ಐನು ಪತ್ತೊಂದು ನಾನು ಇಲ್ಲಲ್ ಬೋದು ತಿನ್ಪಂದೊಂದು ಪೋಯಿನೇ ಪೋತೇನೆ ಓಡಿ ಪೋತೇನೆ ಐದು ಮನ ದನಿಲು ಕಜ್ಜಿ ಇದಕ್ಕ ಬುತ್ತಿ ಕೊರ್ಪೆ ಇಟ್ಟು ಅವು ಒಂಜಿ ದೆಕ್ಕದಿದ್ದೆ ಐನು ನನ್ನವರ ಕೊಣತು ಬಣ್ಣ ಕಮ್ಮಿ ಕೊರ್ಪೆ ನನ್ನವರೇ ಪಾಲ್ ನಂಜಿ ನೆಡ್ಡೆ ನೀನು ಕೊರ್ಲೆ ಒಂಜಿ ಬುತ್ತಿ ಇದಾಯ್ತು ಆತ ಅಟ್ಟಿಡು ಒಂಜಿ ಬುತ್ತಿನ ದೆತ್ತದ ಆಯ ಕೊರಿಯ ಆಯ ಕೊರಿಯ ತಿಂದು ತಿಂದು ಸೈ ಅದ್ ಬೊಕ್ಕ ಬಾ ಓಲ್ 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 ಇತ್ತಿನ ಬುತ್ತಿನ ಕೊರಿಯ ಐತು ಓಲು ಐತೆ ಬುತ್ತಿರ್ತಿನ ಓಡೆ ಬೋತೆ ಏರೆ ಗೊತ್ತ ಅಂಚ ಪೋಯಿನೇ ತುರುತ ಎಲ್ಯಾರು ಎರಣ್ಣ ಮಲ್ಲಾರು ಒಲಣ್ಣ ಕಲ್ವೇರಿ ಗುಲ್ಕುಲು ನರಮಾನಿ ಕಾಯುಲು ಎಲ್ಯಾರು ಎರಣ್ಣ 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 ಅಣ್ಣ ಅಣ್ಣ ಶಂಕರ ಈರೇ ಅಣ್ಣ ಈರೇ ದೇವರಣ್ಣ ಎಂಕದಾಯ್ತ ಅಣ್ಣ ಕೊರ್ಲೆ ಅಣ್ಣ ಅಣ್ಣ ದೇವರೇ ಕೊರ್ಲೆ ಕೊರ್ ಬಲ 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 ಏನೇರು ಗೊತ್ತಾನ ಶೇಕಬ್ಬಿ ಹಾ ಶೇಕಬ್ಬಿ ಅತ್ಯ ಶೇಖರೆ ನಿನ್ನೊಟ್ಟಿಗೆ ನಟ್ಟೊಂತನೆ ಅಂದೆ ಎನ್ನ ಅವಸ್ಥೆ ತುಯ್ಯಣ ದಾನೆ ಇಂಚಿನ ಭಾರಿ ಒಂಜಿ ಅಜಪ್ಪದ ಲೆಕ್ಕ ತೂವೊಂದು ಇಂಚಿನ ಏರ್ ನಂಗಿನ ನಟೊಂದು ಬಾಡೊಂದು ಹಂಗೇನಾನೆ ಏರೇರ್ ನಂಗಿದೆ ಕಂಡ್ಯಾನ ಯಾನು ನಿನ್ನಡ ಏಪಲ ಪಣಂತ ಗೊತ್ತುಂಡ ಎಂಚಿನವು ದೇವೇರ್ ಕೊರಿಯೇರ್ ನಂಡ ಅವು ಕಡೆ ಮುಟ್ಟ ಯಾನು ನಿನ್ನಡ ಏಪಲ ಪಣಂತ ಗೊತ್ತುಂಡ ನಮ್ಮ ನಟ್ಟು ದಾಂಡ ಬದುಕುಗ ಕಂಡದ ಬದುಕುನ ಉಡ್ಚಿಂದಿ ಕಂಡದ ಎತ್ತು ಮಲ್ತರಿ ಅತ್ತ ಕಂಡದ ಮಲ್ತನ ಅತ್ಯ ಬೊಕ ಈ ಎಂಕ್ ಒಂಜಿ ಬುತ್ತಿ ಕೊರ್ನಿ ಆನಿ ಅಂದು ಅಂದ ಅಂದ ನಿಕ್ಕಿನಿ ನಾಲ ಅದೇ ಇಟ್ಟುಕೊಳತ್ತದೆ ಒಣಸಿ ಎಂಜಿನ ಒಣಸು ಒಣಸತ್ತೆ ಇವೆಲ್ಲ ಉಪಾರ ಗ್ರೇಟ್ ಬೇಲೆ ಸೇರಿಯನ ಬಂಗಾರ ದುಮುದಾಂಡ ಓರಿನ ಅವು ಒಣಸಂಡ ಆತ ದಿನ ಬಂಗಾರ ಅವು ಬಂಗಾರ ಎಂಚಿನ ಬಂಗಾಡಿ ಬಂಗಾಡಿ ಅತ್ತ ಇನ್ನು ಕೊಳ್ಳಿ ಆಯ್ತು ಬಂಗಾರ ಒಂಜಿ ಬುತ್ತಿನ ಬಂಗಾರ ನಟ್ಟೊಂದಿತ್ತೆ ಮಾರೆ ಕರಿನ ತಿಂಗಳು ಕರ್ನ ತಿಂಗಳು ನಟ್ಟೊಂದಿತ್ತು ನಂದು ಆ ನಿಕ್ಕೊಂಜಿ ಏರ ಮಲ್ಲಕಲು ಕೊಣತದ ಒಂಜಿ ಅದೆತ್ತ ಬುತ್ತಿ ಕೊರ್ಜಾರ ಅಂದು ಆಯ್ತು ಒಂಜಿ ಅದೇ ಎಂಕು ಕೊರ್ಜಾನ ಅಂದು ಯಾಣ ಇನ್ನು ಇಲ್ಲಡೆ ಬತ್ತೋಯೆ ಇಲ್ಲಡೆ ಬತ್ತೋದು ತರೆಕ ಮೇಯ್ಕ ಮೀದು ನನ್ನ ತಿನ್ಕ ಬಂಡದಾಯ್ತ ಬುತ್ತಿದ ಬಾಯಿ ದೆಪ್ಪ ಮಾರ ವಜ್ರ ಬುತ್ತಿ ಪೊಳಿತದ ಬರ್ತಿತ್ತೇರ ಉಜ್ಜೇರಿ ವಜ್ರ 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 ಗೊತ್ತಿದ್ಯಾ ಪಚ್ಚೆ ವಜ್ರ ಕ್ರಾಯದ ಅಂದು ವಜ್ರದ ಕಲ್ಲು ಬಂಗಾರದ ಗಿಂಟೆ ಪೂರ ಉಂಡು ಹೋಯ್ತು ಬುತ್ತಿಡಿ ಬುತ್ತಿಡಿ ನೆನ್ನು ಕೊಣೋದು ಯಾನು ಮಾರ್ಗ ಬಂಡದು ಬಂಗಾರದ ಕಟ್ಟೆ ಕೊಣದು ಕ್ರಯ ಮಲ್ಪರಕ್ಕೆ ಏನು ಬೇನೆ ಮಾರ ಐಕ ಕ್ರಯ ಪತ್ತುನ ಓಲು ಆಯ ಅಂಗಡಿನೇ ಬುಡ್ದು ಕೊರಿಯೆ ಆತ ಕ್ರಯಗೆ ಕಡೆಕ್ ಆಯ ಅಂಗಡಿ ಬುಡ್ದು ಕೊರಿಯೇನೆ ಅವೇ ಅಂಗಡಿ ಹಿಡಿತ ಯಾನುಲ್ಲೆ ಎನ್ನನೆ ಬಂಗಾರದ ಅಂಗಡಿತೆ ಅಪಗಂದಂಡ ದೇವೇರು ಎಂಕ್ ಕೊಡ್ತೇರು ಎಂಕ್ ಕೊರಿಯರ ಕಾರಣ ಈ ಅಂದ ಎನ್ನ ಲೆಕ್ಕನೆ ಈ ಲಾವಡೊಂದು ತೀರ್ಮಾನ ಮಲ್ತೆ ಎನ್ನ ಅಂಗಡಿ ಹಿಡಿತನ ನಾಲ್ ಬುತ್ತಿ ಬಂಗಾರ ನಿಕ್ಕಕೊಣತೆ ನನ್ನ ನಟ್ಯರ ಜೀಲ ಕೊಣ ನಿಕ್ಕ ಯಾನ ಬುತ್ತಿ ಕೋರಿಯ ಎಂಕ್ ಈ ಬುತ್ತಿ ಕೋರಿಯ ಎಂಕ್ ಬುತ್ತಿ ಕೋರ್ತನಾರು ಬೇರು ಗೊತ್ತುಂಡ ಮಿತದೇ ಕುರ್ತಿ ಜಲ್ ಮೂಡು ಬಿತ್ತಿ ಪುಣ್ಯನೈ ಬೆಂಟಿ ಕಾಯುಗೋ ಮಿತ್ತ ದೇವರೇ ಕುರ್ತಿ ಜಲ್ಮುಡೋ ಇತ್ತಿ ಪುಳ್ಯನ ಬೆಲ್ಪಿ ಕಾಯೋಗೋ ಇತ್ತಿ ಪುಳ್ಯನು ಬೆಲ್ಪಿ ಕಾಯೋಗೋ ಮಿತ್ತು ಕನವಡು ಪಲ್ಪಿ ಬುದ್ಧಿಲ ತತ್ நடத்தேயே யானு தத்து நடத்தே ಅಕೇರಿಗ್ಲ ಈ ಒಂಜಿ ಪನ್ನ ಪಾತ್ರ ಇತ್ತೆ ಸತ್ಯ ನಾನ್ ದೇವೇರು ಕೊರುವೇರಿ ಅವೊಂಜಿ ಸತ್ಯನಿ ದಯವನಿಗೆ ದೇವೇರು ಎಂಕು ಕೊರ್ದಿತ್ತೇರು ಯಾನ ಇನ್ನು ಕೊರ್ನಗ ಪ್ರಚಾರ ಬಯಕದು ಕೊರೊಂದಿತ್ತೆ ಈ ಏನನ್ನು ಬಾರಿ ಪುಗರ್ಯ ಖುಷಿಯಾಂಡ್ ಅಪ್ಪಗನೇ ಕೊರಿಯ ಹಿಡ್ದು ಬೊಕ್ಕ ಬುತ್ತಿಡು ಇಂಬ್ಯಾಗ ನಂಜ ಓಡುಂದು ನಿಕ್ಕು ಕೊರೋಡು ಬಂದು ಒಂಜಿ ಬುತ್ತಿಡು ಬಂಗಾರೇ ಕಡಪೊಡ್ದಿತ್ತೆ ಅಪಗ ದೇವೇರ್ನೊಂಜಿ ಇಂದು ಬೇತನೇ ಬರವಿತ್ತನುತಲ ಒವು ಈ ಓಡೆಗ್ ಏಪ ಏರೆಗ್ ಎತ್ತೋಡು ಆಯೆ ದೇವೇರು ಕೊರುವೇರು ಬಣ ಇಂತೇರಾ ಈ ಬುತ್ತಿನ ಬಾಕಿದೇನು ಒಣಸು ಮಲ್ತ ಮುಚ್ಚಾಲಿತ್ತನ ಬುತ್ತಿನ ಆಗೋರಿಯ ಯಾನು ನಿಕ್ಕೊಂದು ಕೊರ್ನ ಅಂಡ ದೇವರೈನ ಆಗೆತ್ತ ಅಪಗ ಮುಳು ನಮ್ಮ ಒಂದು ಉಳತ್ತು ಅಂಚಾದು ದೇವೇರು ಕೊರ್ನ ಈ ಜನ್ಮಡು ನಮ್ಮ ತೀರ್ನಾಥ್ ಎಡ್ಡೆ ಬೇಲೆ ಮಲ್ಪೊಡು ಅನ್ಪಡ ಒಂಜಿ ಸತ್ಯ ಅಣ್ಣ ಯಾನ್ ಇರೆಡೊಂಜಿ ಪಾತೆರ ಪಣೊಂತ ಗೊತ್ತುಂಡಿ ದೇವೇರು ಇರೆಗೂ ಕೊರ್ತೀರಿ ಈರೈನು 4 ಜನಕ್ಕೂ ಕೊರ್ಲಿ ಸತ್ಯ ನಮ್ಮ ತೂಪ ಪ್ರಪಂಚ ತಂಜೆ ಎಡ್ಡೆ ದೇವಸ್ಥಾನದ ಬ್ರಹ್ಮಗಳ ಸಾನಗ ಪ್ರಚಾರಗೂ ಬೋಡಾದು ಕೋಟಿಗಟ್ಟಲೆ ಕೊರ್ದು ದೇಣಿಗೆ ಕೊರ್ನವು ತಪ್ಪುಂದು ಪನ್ಪುನತ್ತು ಆಂಡ ಅಕಲು ಕೊರ್ನ ದೇಣಿಗೆಡೆ ಬ್ರಹ್ಮಗಳ ಸಾಪುಂಡು ಪನ್ಪುನ ಕಲ್ಪನೆ ಇತ್ತಂದ ಅವು ಖಂಡಿತ ತಪ್ಪು ದಾಯ ಪಂಡ ಸಾಮಾನ್ಯವರಿ ಕಾರ್ಯಕರ್ತೆ ಮಲ್ಪುನಂಚಿತ್ನ ಭಕ್ತಿದ ಸೇವೆಲ ಆ ಬ್ರಹ್ಮ ಕಲಶದ ಪುಣ್ಯಡು ಒಂಜಿ ಸತ್ಯ ಪನ್ಪುಡೇನು ತಿಳಿಯದು ದೇವೇರು ಎಂಕ್ ಆಯನ ರೂಪೋಡು ಈರು ಕೊರ್ನ ಬಂಗಾರನ ಎಂಕು ಕೊರಿಯರು IT ಯಾನಿ ನೀ ಒಂಜಿ ಮಲ್ಲ ಕಾಸ್ದ ಆದುಲ್ಲ ಎಂಕು ಕೊರಿ ಬೊಕ್ಕ ಯಾನ್ ಎಂಜಿನ ಮಲ್ಪೊಡು ಐನ್ ಯಾನ್ ಒರಿಯ ಅನುಭವಿಸಾವನತ್ತು ಎನ್ನ ಲೆಕ್ಕ ನಾನೊರಿಯ ಆವೋಡು ಐಕ್ ಬೋಡದ ಆಯಕ ಕೊರೊಂದುಲ್ಲ ಈಲ ನನ್ನ ಎಲ್ಲರದೊಕ್ಕ ನಟ್ಟಿನ ಪುರ ಬಲ್ಲಿ ಮಾರ ನಮ್ಮ ಯಾವ ನಟ್ಟಿನ ಯಾವ ನಮ್ಮ ಅಡೆಗೆ ಮುಗ್ಯಾಡು ನಾನೊಂಜಿ ಸತ್ಯದಾದ ಗೊತ್ತದ ಪಣವು ಇತ್ತನಗಲು ಮಾತೆರ್ಲ ಶ್ರೀಮಂತರು ಉದಾರಿಲ ಆಪೇರಂದ ಅತ್ತು ಕೆಲವೇರು ಪ್ರಚಾರ ಕೋರ್ಪನಾಗ್ಲುಲ್ಲಿರು ಕೆಲವೇರು ಐನಾಗಲ ಸ್ವಾರ್ಥಗೂ ಬಳಕೆ ಮಲ್ತನಲ್ಲುಲ್ಲಿರು ಇತ್ತ ಏನಾಡ ಸ್ವಾರ್ಥ ಇತ್ತನೆ ಎಂಗ ಪುದಾರು ಬರೋಡು ಆತನ ಎಣ್ಣೆದ್ರಿ ಎಲ್ಲಿಯ ಮಲ್ತಂಡ ಏನಾಡ ಮಲ್ಲೆ ಮಲ್ತಾನೆ ಬುಕ್ಕಲ ಮಲ್ಲೆ ಅಲ್ಪೊಡು ಅಂಡ ನಿನ್ನ ಮನಸ್ಸು ಖುಷಿಯಾಂಡ್ ದಯವಂಡ ಈ ಶ್ರೀಮಂತೆ ಆಯಿ ಕೂಡ್ಲೆ ಈ ಯೋಚನೆ ಮಲ್ತನ ದಾದ ಯಾನ್ ನಟ್ಟೊಂದಿತ್ತನೆ ದಾನ್ಯ ಎಂಕ್ ದೇವೇರು ಕೊರಿಯರೆ ಈ ಜಾಗ ಗೆತ್ತೆ ಅಂಡ ಎನ್ನಲೆ ಕಣ್ಣು ಸುಮಾರು ಜನ ನಟ್ಟುನಗಳ ಪಾಪದಕ್ಲ ಉಳ್ಳೇರು ಅಕ್ಳಿಗೆ ಏನಾರ್ ದಾದ ಉಪಕಾರ ಓಡು ಮಂಡದ ಸೀದಾ ಬತ್ತದಿ ಇಂಬ್ಯಾನ ಮಲ್ಲೆ ಮಲ್ಪೆರದಿಯ ಅಪಗ ಶ್ರೀಮಂತರಿಗೆ ಪೂರ ನಮ್ಮ ದೇಶರು ಏತೋ ಶ್ರೀಮಂತರುಳ್ಳೇರು ಅಂಚಿನಕ್ಳಿಗೆ ಪೂರ ನಿನ್ನಲೆ ಕೊಂದೊಂಜಿ ಮನಸ್ಸು ತಿಕ್ಕುದುಲ್ಲ ನಮ್ಮ ದೇಶಡು ಈತ್ ಬಡೆಪತ್ತದಾಗಲಿ ಈತ್ ನಟ್ಟುನಗ್ಲಿ ಇಪ್ಪೆರೆ ಉಂಡ ಅತ್ತೆ ದನಿಕುಲೆ ಒಂಜಿ ವಿಚಾರ ಇತ್ತ ಎಂಬಿಯನೊಟ್ಟಿಗೂ ನಟ್ಟೊಂದಿತ್ತನೆ ಆಯಲ ನಟ್ಟುನೇನಿ ಅಲ್ಲ ನಟ್ಟುನೇ ಏಪೊಲ ಆಯನ ನಟ್ಟುನೇನ ಬುದ್ಧಿನಿ ಉಡುಪುಜಿ ಎಂದು ಪನ್ಪುಣೆಗೆ ಆಯನ ದೂದು ಕಲ್ಕೋಡು ತುಲೆ ಆಯನ ತುತ್ತೈತ ಮಾತ ಇತ್ತ ಶ್ರೀಮಂತೆ ಆಯ್ನ ತೋಜೊಂದುಂಡು ಅಂಡ ಆಯ್ ಪಾಡ್ದಿನ ಕಚ್ಚೆ ವಾಣಿ ನಟ್ಟುನವೇ ನೆನಪು ಬೋಡು ತಾಯಿ ನರಮ್ಮನಿ ಏತೇ ಮಿತ್ತು ಬತ್ತೆಂದಾಂಡಲ ಬತ್ತನ ಸಾದಿದ ನೆನಪು ಬೋಡು ಕಾಡುದ ರಾಜಾಂಡ ಸಿಂಹಾಂಡಲ ಒಂಜಿ ಪತ್ತ ಬಜ್ಜೆ ದುಂಬು ಪೋಯಿ ಬೊಕ್ಕ ಹೊರ ಪಿರ ತಿರುಗು ದೂಪುಂಡು ದಾಯ ಬನೆ ಐನ್ ತೂಯಿನಕ್ಲು ಎಂಜಿನ ವಂಡೇರಿ ಸಿಂಹಾವಲೋಕನ ಸಿಂಹಲೋಕೇಶನತ್ಯ ಸಿಂಹಾವಲೋಕನ ನರಮ್ಮನಿ ಏತು ದುಂಬು ಬೋಂಡಲ ಹಾಗೆ ನೆನಪು ಬೋಡು ಒಂಜಿ ನಾಲೈತ್ತು ನೇಟ್ ದಾಲ ಮಲ್ತುರು ಅಂಚ ದತ್ತ ನಮ್ಮ ಒರಿದಿನ ದನಿಕುಲೆ ನಮ್ಮ ಕಡಲಿಡು ನೀರು ಏತುಲಪ್ಪುಂಡು ನಮ ಕೊನಪುನ ಬಾಜನ ಏತು ಮಲ್ಲಂದು ಪುಣ್ ಸತ್ಯ ಅತ್ತೆ ಈರೆಗ್ ಕೊರ್ಪುನ ಮನಸ್ಸು ಎಂಕ್ ಇತ್ತನು ಎಂಕ್ ದೆತೊನು ನಂಚಿನ ಒಂಜಿ ಅನಿವಾರ್ಯತೆ ಎಲ್ಲ ಇತ್ತನು ಆಂಡ ದಾದಾ ಅನ್ಪುನ್ ಪನ್ನೆ ಎನ್ನ ಅಣೆ ಬರಟು ಏತುಂಡು ಮನ್ಪುನ ಎಂಕ್ ಗೊತ್ತಾಂಡ ನಿನ್ನ ಪಾತ್ರ ಎಲ್ಲಿ ಐಲೆಂಟ್ ನಿಕ್ಕೆ ಏತದಿ ಕೂಡ ಆತಿದಿ ಅತ್ತ ಎಂಕ್ ಈರು ಕೊರ್ನ ತಿನ್ಪುನನೇ ತಿಕ್ಕನ ತಂದೆ ಏನನ್ನು ಉದ್ಧಾರ ಮಲ್ಪುನ ನನದುಂಬುಗೆನ್ನ ಕೈಪತ್ತೊಡೈನ ಸಂಪತ್ತಿ ಎಂಕ್ ತಿಕ್ಕಜಿ ಅವು ಆಯಗೆ ಅನು ಕೊರ್ದಾನಗ ಕೊರ್ದು ಪೋನು ಅಪಕಂಡ ಏರ್ ನಾನೇ ಬರಟು ಏತುಂಡ ಆತೇ ತಿಕ್ಕುನ ಐಕ್ ಕುತ್ತಗಂಡೆಲಾಗೇನ್ಲ ತಿಕ್ಕು ಜನ್ನ ಈರು ಎಂಕ್ ಕೊರಿಯಾರು ಈರ್ ಎಂಚ ಕೊರಿಯಾರು ಪುದಾರ್ ಮಲ್ಪೋಡು ಆಯನ ಆಯನೆದುರು ಈರ್ ಮಲ್ಲ ಜನ ಓಡು ಆಯಗೊಂತೆ ನಂಜ ಓಡು ಆಯಗ್ ಬೇಜಾರ ಓಡು ಬಂಡದು ಈರ್ ಎಂಕ್ ಎಡ್ಡೆ ಜನ ಆಯರೆ ಬೋಡದು ಈರೆಗ್ ಸಂತೋಷ ಆಪುನೊಂಜಿ ಉದ್ದೇಶ ಎಂಕ್ ಕೊರಿಯಾರು ಆಂಡ ದೇವೇರಿ ದಾದ ಮಲ್ತೇರಿ ಈರ್ ಎಂಕ್ ಕೊರ್ನೇನು ಆಯಗ್ನ ಕೈకి ಎತ್ತಾದು ಈರ್ನೆದುರು ಇರೆಡ್ದು ಮಲ್ಲ ಜನ ದಾಯ ಬತ್ತದು ಅಂತಲಕ ದೇವೇರು ಮಲ್ತೇರಿ ಅಪಗಂಡ ದೇವೇರು ಮನಸ್ಸು ಮಲ್ತನ ದಾಲ ಕಷ್ಟ ಅತ್ತನ ಬೊಕ್ಕೊಂಜಿ ವಿಷಯ ಗೊತ್ತುಂಡ ನಂಕ್ ತಿಕ್ಕುನ ಯೋಗ ಇತ್ತಂಡ ಮಾರ್ಗೋಡು ಬೂರ್ದಲ್ಲ ತಿಕ್ಕುಂಡುಗೆ ಪೋಪುನ ಯೋಗ ಇತ್ತಂಡ ನಮ್ಮ ಏರ್ನ ತರಮಂಡ ಯಾಕದು ಒಯ್ತದಿಯಲ್ಲ ಅವು ಮರ್ದಗ್ ಪಂಡಿತರೇ ಕೊಡ್ದಲ್ಲ ಪೋಪುಂಡು ಒಂಜ ಆ ಮರ್ದಗ್ ಪೋಪುಂಡು ಇದನ್ನ ಈ ಮರ್ದಗ್ ಪೋಪುಂಡು ನಿಗಾಂಟ್ ನೆಟ್ ಈರ್ಲ ಒಂಜಿ ಆಲೋಚನೆ ಅಲ್ಪೊಡು ದನಿಕಲೆ ಈರ ಆಯನ ಮಲ್ಲೆ ಅಲ್ಪರ ಪೋಯಾರು ಏರೇನು ಮಲ್ಲೆ ಅಲ್ಪರ್ಲ ಏರೇನು ಎಲ್ಯ ಮಲ್ಪರ್ಲ ಏರ್ಲತ್ತು ದೇವೇರು ಮುಂದೊಡೊಂಜಿ ಬರೆತ್ತನ ಒಂದು ಇಪ್ಪುಂಡು ಇತ್ತೆ ಕೋಟಿಗಟ್ಲೆ ಪ್ರಪಂಚದ ಮಾತೆರೆಗಳ ಇಪ್ಪುಂಡು ಏತ ಕೋಟಿಗಟ್ಲೆ ಇತ್ತನಕ್ಲೆ ನಮ್ಮ ತೂಪುಜ ಏತ ಜನಕ್ಕೂ ಕೊರ್ಪುಣ ಮನಸ್ಸುಂಡು ಈರೆಗ್ ಮಾತ್ರ ಕೊರ್ಪುಣ ಮನಸ್ಸುಂಡು ದಾಯಿ ದೇವೇರು ಆಯ್ಕೆ ಮಲ್ತೊಂದನ ಈರೇನು ನಾಲು ಜನಕ್ಕೆ ಪಟ್ಟಲ ಅಪಗಂದಂಡ ಈರ್ ಪಟ್ಟಿಯಾರು ಎಂಕ ಕೊರಿಯರು ಯಾನ್ ಪಟ್ಟಿಯೆ ಇಂಚನೆ ಪ್ರಪಂಚದ ಮಾತೆರ್ಲ ಪಟ್ಟೊಂದು ಬೋಯರು ನಂದ ಪ್ರಪಂಚದ ನಟ್ಟು ನಕುಲೆ ಪೂಜೆ ನಮ್ಮ ಕೊರ್ಪಿರೆ ದೆತುನೆರೆ ನಮ್ಮ ಏರ್ಲತ್ ಅಣು ರೇಣು ತೃಣ ಕಾಷ್ಟ ಸ್ಥಾವರ ಜಂಗಮಾದಿರೆಡಿ ನೆಲೆ ಎಂಕ್ ಬಂಗಾರ ತಿಕ್ಕಂಡು ಯಾನು ಸುರೂಕು ಪೋದು ಒಂತ ದೂರೊಡೊಂಜಿ ನಾಲ್ ಕಟ್ಟೋಣ ಕಟ್ಟಾದು ಬಾಡಿಗೆ ಕೊರ್ಪೆ ಯಾನು ಕುಡ ಬತ್ತು ಮೂಲೆ ನಟ್ಟಿಯರಗುಲ್ ಗಲೀಜಿನ ಬಿಡು ಪೂಜೆ ನನ್ನ ನಟ್ಯರಜ್ಜಿ ನಿನರ್ದವರ ಅವಿಯೇತೋ ನಟ್ಟು ನಕಲ ನಿರ್ಮೂಲನೆ ನಿನರ್ದವರು ನನ ಒಂಜುಂಡು ನಮ್ಮ ದೇಶಡು ನಮ್ಮ ರಾಜ್ಯಡು ನಟ್ಟು ನಗಲು ಇಂದಿ ಪೆರವಲ್ಲಿ ದಾಯಂದಂಡ ಬೆನಿಯರ ನಂಕ ಅವಕಾಶ ಉಂಡು ಅಪಗ ಇತ್ತು ನಕಲು ಏರೆಗ್ ಬೆನಿಯರ ಆಪುಜ ಏರು ಅಂಗವಿಕಲರುಳ್ಳಿರ ಏರು ದುರ್ಬಲರುಳ್ಳಿರ ಅಕ್ಲೆಗ್ ಪಣ್ ಒಂಜಿ ಸಕಾಯ ಮಲ್ಪುವ ಆ ನಂದು ತೀರ್ಮಾನ ಮಲ್ಪುವ ನಮ್ಮ ದೇಶ ನಮ್ಮ ರಾಜ್ಯನು ಒಂಜಿ ಭಿಕ್ಷಾಟನೆ ಮುಕ್ತ ಮಲ್ಪ. ಹುಟ್ಟಿ ಬಂದ ಮೇಲೆ ನಾನು ಭೂಮಿ ಮೇಲೆ ಕಟ್ಟಿಕೊಂಡ ಹಾಗೆ ಭಾವ ಬಂದ ಮಾಲೆ. ಹುಟ್ಟಿ ಬಂದ ಮೇಲೆ ನಾನು ಭೂಮಿ ಮೇಲೆ ಕಟ್ಟಿಕೊಂಡ ಹಾಗೆ ಭಾವ ಬಂದ ಮಾಲೆ. ಇಟ್ಟ ಮೇಲೆ ನಂಬಿಕೆಯ ನಿನ್ನ ಮೇಲೆ, ನಾನಿಟ್ಟ ಮೇಲೆ ನಂಬಿಕೆಯ ನಿನ್ನ ಮೇಲೆ, ನಮ್ಮ ಆಡಿಸೋದು ಬೀಳಿಸೋದು ನಿನ್ನ ಲೀಲೆ. ಬೆಟ್ಟ ಹತ್ತಿ ಬಂದೇವಯ್ಯ ಗೋವಿಂದ, ನಾವು ಸೇವೆ ಮಾಡಿ ನಿನ್ನ ಪಾದಾರವಿಂದ. ಬೆಟ್ಟ ಹತ್ತಿ ಬಂದೇವಯ್ಯ ಗೋವಿಂದ, ನಾವು ಸೇವೆ ಮಾಡಿ ನಿನ್ನ ಪಾದಾರವಿಂದ. ಮೆಟ್ಟಿಲು ಮೆಟ್ಟಿಲಿಗೂ ನಾಮ ಹಾಡಿ, ಮೆಟ್ಟಿಲು ಮೆಟ್ಟಿಲಿಗೂ ನಾಮ ಹಾಡಿ, ನಿನ್ನ ಧ್ಯಾನವನ್ನು ಮಾಡಿದೆವು ಭಕ್ತಿಯಿಂದ. ಬೆಟ್ಟ ಹತ್ತಿ ಬಂದೇವಯ್ಯ ಗೋವಿಂದ, ನಾವು ಸೇವೆ ಮಾಡು ನಿನ್ನ ಪಾದಾರವಿಂದ. ವೆಂಕಟೇಶ ಪ್ರಭು ಶ್ರೀನಿವಾಸ, ವೆಂಕಟೇಶ ಪ್ರಭು ಶ್ರೀನಿವಾಸ, ವೆಂಕಟೇಶ ಪ್ರಭು ಶ್ರೀನಿವಾಸ, ಶ್ರೀನಿವಾಸ ಪ್ರಭು ವೆಂಕಟೇಶ, ಶ್ರೀನಿವಾಸ ಪ್ರಭು ವೆಂಕಟೇಶ. ಆದಿದೇವತಕಲಾಗಮ ಪೂಜಿತ ಯಾದವ ಕುಲ ಮೋಹನ ರೂಪ, ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ, ನಾರಾಯಣ ತೇ ನಮೋ ನಮೋ, ಭವನಾರದ ಸನ್ನುತ ನಮೋ ನಮೋ. ಮಂಗಳಂ ಜಿ ಮಂಗಳಂ ಶುಭಮಂಗಳಂ ನಿತ್ಯ ಮಂಗಳೋ, ಭದ್ರಂ ಶುಭಮಂಗಳಂ. ಯಕ್ಷ ತೆಲಿಕೆ.